ಬೆಳದಿಂಗಳು ಅಂತ ಕೋಟಿ ಚೆನ್ನ ಬಂದರು ನಾನೇ ನಿಂಗೆ ಸಂಗೀತ ನಸಿನ ಸುಂದರ ಪದಗಳು ಅಮ್ಮೊಂದು ಅರ್ಧನ ಉಂಟಾ ನೈಟಿ ಬುಕ್ಕ ಪ್ಯಾಂಟಲ್ಲ ಕಶ್ಮಂತ ಕುಕ್ಕರ್ ದೆಪ್ಪಡದ ಕುಕ್ಕರ್ ಓಡೊಂದಿಜ್ಜಿ ಐಟು ಮನ್ಪ ಹಿಂಗೆ ತಿತ್ತಿಗಂಟ ತಿನ್ನಿ ಪಿಚ್ಚಿ ಹಲೋ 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 ನಮಸ್ತೆ ಒಂದೇ ಬರ್ತು ಮನ್ಪುಗ ಪಂಡದು ಕಜಿಪ್ ಮನ್ಪುನಾಗ ಇನ್ನದ ಅದೇಯ ಕಾಂಡೆ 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 ಬತ್ತೀನಿ ಕೋಡೆ ಇಜ್ಜದ ಐಕ್ ಒಂದೇ ಬರ್ತು ಬೊಕ್ಕ ಇಜ್ಜದ ಬೊಕ್ಕ ಇಜ್ಜಿ ಚೂರು ಬೇಲೆ ಮನ್ಪುನಾಗ ದೀದೆ ಬುಡ್ಕ ಅದೇ ಅಡಿ ಗ್ಯಾಪ್ ಪೂರ ಅಂಡೆನ್ನ ಬೇಲೆ ಪೂರ ನಾನೊಂದೊಂಜಿತ್ತನ್ನ ಮುಗಿ ಅಂಚ ಬನ್ನಿರಿ ಬನ್ನಿರಿ ಗೆಳತಿಯರಿ ಚೊಯ್ನಾಗಿ ಕೊಡೆತ್ತಜಿ ಅಂಚ ಇನಿ ಬತ್ತದು ಸೇರೋಲಿ ಜೋಯ್ನ ಹೋಲಿ ಇನ್ನಂಚೆ ಬೇರೆ ಐಲ ಕಲಾಪುಂಡು ಪಾತೆ ಎಲ್ಲ ಕಲಾಪುಂಡು ಓಕೆ ಯಾರದು ಬಂದು ಮೆಸೇಜ್ ಮಾಡಿರಾ ಕೆಳಗೆ ಬನ್ನಿ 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 ಹೀಗೆ ಸ್ವಲ್ಪ ಕಜಿಪ್ ಮಾಡಿ ಆಯ್ತಾ ಸ್ವಲ್ಪ ಕಜಿಪ್ ಮಾಡೋಣ ಅಂತ ಕಜಿಪು ಕಜಿಪ್ ಬೇಕಾ ಚೂರು ಕಜಿಪ್ ಮಾಡ್ತೆ ದೂರ ಪಾರೆಂಡು ಎಂಕ್ ಪಾರೆಂಡು ಯಾನ್ ಪೋಪಿನಿ ಇನಿ ಐಕೆ ಬೇಗ ಲೈವ್ ಮಂತಿ ನೈಟ್ ಇಜ್ಜಾತ ಮನ್ಪುಜಿನ 2 ದಿನ ಲೈವ್ ಇಜ್ಜಿಂಗ್ ಬೊರ್ಚಿಂದು ನಾನು ಇಂಚಿನ ಎತ್ತನಲ್ಲ ಡೇ ನೈಟ್ ಮನ್ಪುಜಾನ್ ಲೈವ್ ನೈಟ್ ಇನ್ನು ಮುಂದೆ ಲೈವ್ ಇಲ್ಲ ಆಯ್ತಾ ನಾನಿಲ್ಲಿ ಲೈವ್ ಮಾಡೋದಿಲ್ಲ ನೈಟಲ್ಲಿ ಇನ್ನು ಮುಂದೆ ನನ್ನ ಏನಿದ್ದರೂ ಬೆಳಿಗ್ಗೆ ಇಷ್ಟು ಹೊತ್ತಲ್ಲಿ ಮಾಡ್ತೇನೆ ಲೈವು ಬರುವವರು ಬಂದು ಸಪೋರ್ಟ್ ಮಾಡಿ ಹಾಗೇನೆ ಲೈಕ್ ಮಾಡಿ ಬೇಲೆ ಬಾರುಂಡು ಬೇಲೆ ಉಂಡು ಬೇಲೆ ಯಾನ್ ಬೇಲೆ ಪೋಪಿನಿ ಬನ್ನಿ ಗಾಯ್ಸ್ ನಂದು ಇನ್ನು ನಾನು ಲೈವ್ ಮಾಡೋದು ಬೆಳಿಗ್ಗೆನೆ ಇಷ್ಟು ಹೊತ್ತಿಗೆ ಡೈಲಿ ಲೈವ್ ಇರುತ್ತೆ ನೈಟಲ್ಲಿ ಲೈವ್ ಮಾಡಲ್ಲ ಬಂದು ಸಪೋರ್ಟ್ ಮಾಡಿ ಹಾಗೇನೆ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಕಮೆಂಟ್ ಮಾಡಿ ಹೈಡಲ್ಲಿ ಯಾರು ಕೂಡ ನಿಲ್ಬೇಡಿ ಆಯ್ತಾ ಆವ್ ಬೇಲೆ ಮಂತಿಲ ಕಾಪು ಪಾತೆರ್ಲ ಕಲಾಪು ಲೈಕ್ ಬನ್ನಿ ಎಲ್ಲರದ್ದು ಊಟಕ್ಕೆ ಎಂತ ಸಾರೆಲ್ಲ ಮಾಡ್ತಾರೆ ನಾನಿಲ್ಲಿ ಚಿಕನ್ ತಂದಿದ್ದೇನೆ ಆಯ್ತಾ ಇವತ್ತು ನನಗೆ ಕೊಕ್ಕ ಅಪ್ಪ ಕಣ್ಣು ಉರಿಡು ಮಾರ ನೀರುಳ್ಳಿ ಕಣ್ಣು ಉರಿಡು ಅಪ್ಪ ಫೇಸ್ ಲೈವ್ ಬೊರ್ಚಿಂದು ಫೇಸ್ ಲೈವ್ ಇತ್ತನ ಜನನೇ ಬರ್ಪಿಚೇರು ಹೈಡ್ ಮಂತನ ಜನ ಬರ್ಪೇರು ಅಯ್ಯೋ ಕಮೆಂಟ್ ಮಾಡಿ ನಾಕುಲ್ ಬಾಡ್ಲೆ ಪ್ಲೀಸ್ ಒಂದು ಲೈಕ್ ಕೊಡಿ ಆಯ್ತಾ ಎಲ್ಲರೂ ಬಂದು ಉಮೇಶ ದಾನೆ ನೈಟ್ ನಿಕ್ಕ ಲೈವ್ ಬರ್ರೆ ಕನ್ನಡಲ್ಲೇ ಪುಟ್ಟ ನಾನು ಬ್ಯಾಂಡ್ ವಾದ್ಯ ಪತ್ತೊಂದು ಅಂದ ಉಮೇಶವೇ ಉಮೇಶ ಕಜಿಪ್ ಅಂತಂದಿಲ್ಲ ಮುಸುಂಡು ತೋಜಲೆ ಮಾರಿ ಮುಸುಂಡು ಬೋಡ ಮಾರಯ್ಯ ಮುಸುಂಡು ಬೊಡ್ಚಿಂದುಲ್ಲಯ್ಯನು ಅಪ್ಪ ಏನು ತರಕಾರಿ ಮುರಿದು ಕಣ್ಣು ಟೊಮೆಟೊ ಮುರ್ನಿ ನೀರುಳ್ಳಿ ಮುರ್ಲಿ ಅಂಚ ಕಣ್ಣು ಪೂರ ಉರಿ ಪಕ್ಕಡೆ ಬಾಬು ಸಾಯಿ ವೆರಿ ಗುಡ್ ಮಾರ್ನಿಂಗ್ ವೆರಿ ಗುಡ್ ಮಾರ್ನಿಂಗ್ ಎಲ್ಲರಿಗೆ ಆಧಾರದ ಸ್ವಾಗತ ಟೀ ಕಾಫಿ ಟಿಫಿನ್ ಆಯ್ತಾ ಟಿಫಿನ್ ಆಯಿತು ನಮ್ಮದು ಬೇಗನೆ ಬೆಳಿಗ್ಗೆನೆ ಮಾಡಿದ್ದೀವಿ 11 ಗಂಟೆಗೆ ಯಾರಾದರೂ ಕುಡಿತಾರ
ನನ್ನದು ಬೇಗನೆ ಬೆಳಿಗ್ಗೆನೆ ಮಾಡಿಬಿಡ್ತೇನೆ. ಹಾಗೆ ನಿಮ್ಮದೆಲ್ಲ ಆಯಿತಾ ಟೀ ಕಾಫಿ ಎಲ್ಲ? ಮುಖ ನೋಡಿದರೆ ಯಾರು ಬರಲ್ಲ ಲೈವಿಗೆ, ಹೈಡಲ್ಲಿ ಇಟ್ಟರೆ ಬಂದು ಹೋಗ್ತಾರೆ. ಏನು ಟಿಫನು? ನಮಗೆ ಟೊಮೆಟೊ ಬಾತ್. ಹಾಗೆ ನಿಮಗೆಲ್ಲ ಎಂತ? ಉಮೇಶವೇ ಮೂರನೇ ಲೈಕ್ ಡನ್, ಥ್ಯಾಂಕ್ ಯು. ಎಂತ ಮಾಡುದು ಮತ್ತೆ ಅಲ್ಲ, ಎಂತ ತಿಂಡಿಗೆಲ್ಲ ಟೊಮೆಟೊಗೆ ಬಾ ಅಂತ, ಬಾತಿಗೆ ಟೊಮೆಟೊ ಬಾತ್ ಮಾರ್ರೆ. ಟೊಮೆಟೊ ಬಾತ್ ಅದು ಒಳ್ಳೇದಾಗ್ತದಲ್ಲ ಟೊಮೆಟೊ ಬಾತ್. ನಮಗೆಲ್ಲ ಅದೇ ಬೆಸ್ಟ್ ಇಲ್ಲಿ. ಮತ್ತೆ ಎಂತ ಮಾಡುದು ಹೇಳಿ ಜನರೇ, ಹೇಳಿ. ನಾನಿಲ್ಲಿ ಕೆಲಸ ಮಾಡುವಾಗ ಇಡ್ಬೇಕಾ ಗೊತ್ತಿಲ್ಲ. ದಾದ ಪಲ್ಲೆ ಪೊಂಜವೆ ನಂದು ಇನ್ನು ಇಲ್ಲಗೆ ಟಿಫಿನು. ಯಾಕೆ ಇಲ್ಲವಾ? ಯಾಕೆ ಟಿಫಿನ್ ಇಲ್ಲ ಎಲ್ಲರಿಗೆ ಸಹ? ಎಂತ ಮಾಡ್ತೀರಿ ಈಗ? ಎಂತ ಟಿಫಿನ್ ಇಲ್ಲ? ಓ ಉಮೇಶ, ಎಂತ ನಿನ್ನದು? ಎಂತ ಕಿರಿಕಿರಿ ಮಾರ ನಿನ್ನದು? ಎಂತ ಯಾಕೆಯಾ ಮೊನ್ನೆ ಎಲ್ಲ ಬರಲಿಲ್ಲ ಉಮೇಶನವರೇ ಎಲ್ಲ ಯಾಕೆ ಬರಲಿಲ್ಲ ನೀವು ಲೈವ್ಗೆ? ಮೊನ್ನೆ ಎಲ್ಲ ನಿಮಗೆಲ್ಲ ಎಂತ ಆಗಿದೆಯಾ? ಬರ್ಲಿಕ್ಕೇನು? ಬಂದು ಹೋಗ್ಬೇಕಾ? ಸ್ವಲ್ಪ ಮಾತಾಡೆಲ್ಲ ಹೋಗ್ಬೇಕು. ಸುಮ್ಮನೆ ಕೂತ್ಕೊಂಡ್ರೆ ಆಗ್ತದಾ? ನಾವೆಲ್ಲ ಬರೋದು ಬೇಡವಾ ನಿಮ್ಮಕ್ಕೆ ಲೈವಿಗೆಲ್ಲ? ಅಡಿಗೆ ಎಲ್ಲ ಮಾಡ್ತಾ ಮಾತಾಡ್ತೇನೆ ಆಯ್ತಾ ನಿಮ್ಮ ಹತ್ರ. ಅಕ್ಕ ಸ್ಕೂಲು ಇತ್ತೆ 10 ಮಿನಿಟ್ಸ್ ಫ್ರೀ ಆಯನಾ ಬಲ ಯಾವ ಮೂಲು ಕಾಚು ನಿಕ್ಕೋಸ್ಕರ ಅನ್ನ ಮೋನೆ ತೋರಿಸ್ಪಾಯನವಾ. ಸ್ವಲ್ಪ ಅಡಿಗೆ ಮಾಡೋಣ ಆಯ್ತಾ? ಶುಂಠಿ ಮತ್ತೆ ಇಷ್ಟ ಚೆನ್ನಾಗಿ ಮಂದಿತೀನಿ ಪಕ್ಕದಕ್ಕೊಂದು ತಪ್ಪಾಯ್ತು. ಓಕೆ ಬಾಯ್ ಅಂತೆ. ಯಾಕೆವಾ ನಿಲ್ಲಿಯಾ? ಸ್ವಲ್ಪ ಹೊತ್ತು ನಿಲ್ಲಿರಾ? ಎಂತ ಓಡುದು ಹಾಗೆ ಬಂದು? ಮತ್ತೆ ತುಲಾ ಓಕೆ ಬಾಯ್. ನಾನು ನಮ್ಮ ಮೂರ್ತಿ ನೈಟ್ ಅವೇರು ಉಮೇಶ್ ಪಂಡದೊಂಜಿ ಲೈವ್ ಬರ್ಪೀನಿ ಪಂಡ. ಉಮೇಶ್ ಇಂಚ ಬರ್ಪುಜಿ ನಿನ್ನ ಉದ್ದ ಇಜ್ಜಿ ಕಾಲು ಉಮೇಶ್ ಪಂದುಂಡು ಏರ ಲೈವ್ ಬರ್ಪೆ ರೈಟ್ ಬಕ ಫೇಕ್ ಐಡಿ ಗೊತ್ತುಜಿ ಎನ್ನ ಟೀನಿ ಮುಟ್ಟ ಇರಲ ಬೈ ಈ ಮಾತ್ರ ಬೈದಿನಿ ಬಕ ಬೈಜೇರಿಯಾ ಎನ್ನ ಮೆಸೇಜ್ ಮೂಜಿ ಸ್ಕಿಪ್ ಓಂಡು ಅಪ್ಪ ಎಂಕ್ ತೋಜುಜಿ ಮಾರೆ ಮೆಸೇಜ್ ಮೂಜಿ ಸ್ಕಿಪ್ಗೆ ಓಂಡು ಕಣ್ಣು ಉರಿಯುನೆನ್ನ ಎಂತ ಮಾಡುದು ನಿನ್ನ ಮಂಡೆ ಮಾಡುದು ಹೋಗ. ಓಕೆ ಬಾಯ್ ಅಂತೆ. ಎಂತದ ಏನು ಮಾಡ್ತಿದ್ದೀರಾ ಅಡಿಗೆ ಇವತ್ತಾ? ಅಡಿಗೆವಾ ನನಗೆ ಇವತ್ತು ಚಿಕನ್ ಆಯ್ತಾ, ಕೂಳಿ ಮಾಡ್ತಾ ಇದ್ದೀನಿ. ಚಿಕನ್ ಮಾಡ್ತೇನೆ. ಯಾರು ಬರಬೇಡಿ ಆಯ್ತಾ? ಏನು ಮಾಡ್ತಿದ್ದೀರಾ ಅಡಿಗೆ? ಚಿಕನ್ ಯಾರು ಬರಬೇಡಿ ಆಯ್ತಾ? ಲೈಕ್ ಕೊಡೋದಿಲ್ಲಲ್ಲ ಯಾರಿಗೆ ಸಹ ನಾನು ಕರೆಯೋದಿಲ್ಲ. ಅದು ಶುಂಠಿ ಯಾರು ಕೂಡ ಬರೋದಿಲ್ಲ ಅಲ್ಲ ಮನೆಗೆ ಬರಬೇಡಿ. ನಾನು ಅದಕ್ಕೆ ಹೈಡಲ್ಲಿ ಇರೋದು. ಬಂದು ಲೈಕ್ ಕೊಟ್ಟು ಹೋಗಿ ಮಾರ ಸುಮ್ಮನೆ. ಯಾರಿದ್ದಾರೆ? ಹಾಯ್ ಹಲೋ ನಮಸ್ತೆ. ಶೋಭಪೋಯನಾ? ನಾನು ಈಗ ಅಡಿಗೆ ಎಂತ ಗೊತ್ತುಂಟ, ಐಡಲ್ಲಿ ಇಡೋಣ ಸುಮ್ಮನೆ, ಯಾಕೆ ರಿಸ್ಕು ಅಲ್ಲವಾ? ಎಲ್ಲರೂ ಬರ್ತೀವಿ, ಬರಬೇಡಿ ಲೈಕ್ ಕೊಡಿ. ಇನ್ನು ಸಾವು ಮಾರಿ ಚಿಕನ್ ಮಾಡ್ತದ ಬರಡು ಚಿಪ್ಪಪ್ಪ ಬರಬೇಡಿ ಅಂದೇಲೆ ಬರ್ತೀವಿ. ಚಿಕನ್ ಮಾಡ್ತಿದ್ದೇನಲ್ಲ ಅದಕ್ಕೆ ಬರಬೇಡಿ ಅಂತ ಹೇಳಿದ್ರು.
ತರಕಾರಿ ಆದ್ರೆ ಬನ್ನಿ, ಉಪ್ಪಿನಕಾಯಿ ಹಾಕಿ ಕೊಡ್ತೇನೆ. ಚಿಕನ್ ಆದರೆ ಬೇಡ. ಉಮೇಶ ಈ ಕಿಜ್ಜಿ ಚಿಕನ್ ಆಡ ಬರ್ರಿ ಅಜ್ಜಿ ಆಯ್ತಾ. ಚಿಕನ್ ಆದರೆ ಯಾರು ಕೂಡ ಬರಬೇಡಿ, ಸುಮ್ಮನೆ ಯಾಕೆ ನಿಮಗೆ ಟೆನ್ಷನ್ ಅಲ್ಲವ. ಉಮೇಶನ ಮನೆಗೆ ಹೋಗಿ ಎಲ್ಲ ಕೂಡ. ಉಮೇಶನ ಹತ್ರ ಉಂಟು. ಉಮೇಶ ಚಿಕನ್ ಉಂಟಲ್ಲ ನಿನ್ನ ಮನೆಯಲ್ಲಿ, ನಿನ್ನ ಮನೆಯದೇ ಕೊಯ್ಯುವುದಲ್ಲವನ ಉಮೇಶ, ಅಂಗಡಿಯಿಂದ ತರೋದಿಲ್ಲಲ್ಲ ಮಾರಾಯ ನೀನು. ಉಮೇಶನೇ ಉಮೇಶವೇ ಲೈಕ್ ಕೊಡ. ಎಲ್ಲರೂ ಬರ್ತಾರೆ, ಲೈಕ್ ಕೊಡುವುದಿಲ್ಲ. ನನಗೆ ಅದೇ ಬೇಜಾರಾಗೋದು, ಅದಕ್ಕೆ ನಾನು ನೈಟ್ ಎಲ್ಲ ಬರಲಿಕ್ಕೆ ಕೇಳೋದಿಲ್ಲ, ಇಷ್ಟೇ ಆಗೋದಿಲ್ಲ. ಬರ್ತಾರೆ, ಲೈಕ್ ಕೊಡೋದಿಲ್ಲ, ಮತ್ತು ಮಾತಾಡೋದಿಲ್ಲ, ನೋಡಿ ಹೋಗೋದು ಸುಮ್ಮನೆ. ಎಲ್ಲರೂ ಬಂದು ಲೈಕ್ ಕೊಟ್ಟರೆ ನಮಗೆ ಸಹ ಸ್ವಲ್ಪ ಒಳ್ಳೇದಾಗ್ತದೆ, ಮಾತಾಡಲಿಕ್ಕೆ ಕೂಡ ಖುಷಿ ಆಗ್ತದೆ, ಮಾತಾಡ್ತಾರೆ ಅಂತ. ಇಲ್ಲಾಂದರೆ ಎಂತ ಅಂತ ನಾವು ಬರೋದು ಅಲ್ಲ. ಒಬ್ಬೊಬ್ಬರಿಗೆ ಸಪೋರ್ಟ್ ಆದರೆ ಎಲ್ಲ ಲೈವ್ ಕೂಡ ನಮಗೂ ಕೂಡ ಹೋಗ್ಬೋದು. ಬರಲಿಲ್ಲ ಅಂದರೆ ನಾವು ಒಂದು ಸರ್ತಿ ಬಂದವರು ಇನ್ನೊಂದು ಸರ್ತಿ ಬರೋದಿಲ್ಲ ಲೈವ್ಗೆ. ಅದಕ್ಕೆ ನಾನು ಕೂಡ ಯಾರ ಲೈವ್ಗೆ ಕೂಡ ಹೋಗೋದಿಲ್ಲ. ನಮ್ಮ ಲೈವ್ಗೆ ಕಂಟಿನ್ಯೂಸ್ಲಿ ಬಂದರೆ ನಾವು ಸಹ ಬರ್ತೇವೆ, ಇಲ್ಲಾಂದರೆ ಸುಮ್ಮನೆ ಯಾಕೆ ಅಲ್ಲವ ಬರೋದು, ಕೆಲಸ ಇಲ್ಲದಕ್ಕ. ಈಗ ನಾನು ವ್ಲಾಗ್ ಎಲ್ಲ ಹಾಕಲಿಕ್ಕೆ ಹೋಗಲಿಲ್ಲ, ಶಾರ್ಟ್ ಮತ್ತು ಇದೇ ಮಾಡ್ತಾ ಇದ್ದೇನೆ. ವ್ಲಾಗ್ಸ್ ಎಲ್ಲ ನೋಡಬೇಕು, ಮಾಡಬೇಕು, ಮಾಡಲಿಲ್ಲ. ಅಕ್ಕ ಪನ್ ಶೋಭಾ ಎಂಕ ಮೆಸೇಜ್ ಮಂತಲಿಯಾ ಪಾಪ ಅಲ್ಲದು ಅರ್ಷಿ ಪಂಡಲ್ ಎಂಡ ಶೋಭ ಕಾಂಡೆ ಪಂಡಲಿ ಅವೆ ಐಕೆ ಪಂಡೆ ನಿನ್ನ ಲೈವ್ ಬರ್ತದೆ ಏರಾಂಡಲ ಬರ್ತದೆ ಪೊನ್ನುಂಡ ಕೇಂಡೇಡ ಸೀದಪ್ಪ ಸ್ಟೇಟ್ ಬ್ಯಾಂಕ್ ಉಪಾರ ಪನ್ ಅಲ್ಪ ನಿಕ್ಲೆ ಬೂಡಿತ್ತಿನ ಪೊನ್ನು ತಿಕ್ಕುವೇರು ಪನ್ ಪಂಡನ ಅಲ್ಡ ತಿಳಿಪೋಲ ಪನ್ ಅಂಚನೆ ಪನ್ ನಾನು ಒಯ್ಕ ಪೋಟಿ ವಚ್ಚಿ ಸ್ಟೇಟ್ ಬ್ಯಾಂಕ್ ಪೋಂಡ ಎಡ್ಡೆ ಪೊನ್ನು ತಿಕ್ಕುವೇರು ಪೂರ ಬರಿಟ್ಟು ಬ್ಯಾಗ್ ಪಾಡೊಂದು ಪೂರ ಉಂತು ಐಕಂದೆಪ್ಪ ನನ್ನ ಆಕಳಿಗೆ ಆತ ಬ್ರೋಕರ ಒಂಜಿ ಪೊನ್ನು ನಾಡೇರೆ ಈಗ ದಾದ ಬ್ರೋಕರ ದಾನ ಮೊಕಲೆ ನಾಡ್ರ ಕೈಕಾರ ಇಜ್ಜ ಅತ್ ಇಲ್ಲದ ಮಕ್ಕಳು ಏರ್ಲ ಇಜ್ಜಾರ ಮೊಕ್ಕಳಿಗೆ ಇತ್ತೇನೆ ಪೊನ್ನು ತೀರ ಅನ್ಪೇರು ನನ್ನ ಮದುವೆ ಆಗ ಮಕ್ಕಳು ದಾದ ಅನ್ಪೇರು ಸಾದಿರಿ ಮಾಡುವೇರ ಪೊನ್ನನ್ನು ಅತಿಜ್ಜಂದಿನ ಬುರ ಬೋ ಮಾರಿ ಪುಂಜವೆ ಉಂತುಲ ಕೊಡ್ತೀನಿ ಲೈಕ್ ದೆಪ್ಪೆ ಎರಡನೇ ಲೈಕ್ಗೇನುವಾ ಅದ ವಾ ಈ ದೆಪ್ಪು ನಿನ್ನ ಲೈವ್ಗೆ ಬರ್ಪೆ ಯಾನ ಎನ್ನ ಲೈವ್ ಕೊಡ್ದು ಅಪ್ಪಗಂದೆ ತಂಪೋಪೆ ಉಮೇಶ ಉಂಟು ಉಮೇಶ ಲೈಕೆ ಕೊರ್ಪು ಜನ್ ಈ ಇಂಚಿನ ಮನ್ಪದು ಹೊಡೆ ಎನ್ನ ಲೈಕೆ ಪೂರ ದೆಪ್ಪೆ ಕೊರ್ನ ಅರ್ಧಾಂಡ ದಾದ ಶೋಭಾ ಪನ್ ಶೋಭಾ ഞാൻ പണ്ട് അവ తెలిపోలా ನನ್ನ పొన్నులు మాతకే నాకు సీదా స్టేట్ బ్యాంక్ పోతుంతలే పొన్ను కొర్పేరు పొన్నులు బోడిత్తి నాకు లైవ్ బರ್ತದೆ ಏರ್ಲ పొన్నుಗೆ ಏನು ಹೊಡ್ಸಿ ಎಂಕುಲು పొన్ను ಮಾರ್ರೆ ಕುಲ್ದಿ ನಾಕುಲು ಹತ್ತು ಎಂಕುಲು ಲೈವ್ಗೆ ಬರ್ಪಿನಿ ಬ್ರೋಕರ್ ನಾಕುಲು ಬರ್ಪಿನಿ ಹತ್ತು ಎಂಕುಲು ಜನಕ್ಕೆಲ್ಲ ಪಾತೆರ್ರೆ ಖುಷಿ ಆವಡು ಪಾತೆರು ಲೈವ್ ಮನ್ಪೋಡು ಫೇಸ್ ಟು ಫೇಸ್ ತೂಡು ಎಂಕುಲು ಬಂಡದು ಹಾಯ್ ಕೋಟಿ ಏನರೆ ಒಲೇರು ಸಚಿನ್ ಹಾಯ್ ಕೊಡ್ತೀನಿ ಕೋಟಿ ಅಂದ್ರೆ ಅನ್ನೋದಿಲ್ಲೇರು ಹಾಯ್ ಪೂಜಾರ್ಲೆ ಗುಡ್ ಮಾರ್ನಿಂಗ್ ಗೈಸ್ ಗುಡ್ ಮಾರ್ನಿಂಗ್ ಪೂಜಾರ್ಲೆ ದಾನೆ ಕೋಡೆ ಇಂಚಿ ಮೂಡುದು ಜರೀರು ಈ ಇಂಚಿ ದಾನೆ ಮೂಡುದು ಜರು ದಾನಿ ಬೈ ಜರೀರು ಯಾಕೆ ಬರಲಿಲ್ಲ ಲೈಕ್ ಕೊಡಿ ಸಚಿನ್ ಹಾಗೇನೊಂದು ಒಂತ ಟೆಂಪಡಬಾರ್ದು ಜನ ಮುರ್ಲೆ ತಮ್ಮಲೆ ಕೋಟಿ ಎಂಡ್ರೆ ಪನ್ನೊಂದುಲ್ಲೇರು ಮೇ ಉಮೇಶೆ ಉಲ್ಲೆ ಒಂಜಿ ಲತ ಮೇಲೆ ಮಾತೇನ ಟೆಂಪಡಬಾರ್ದು ಅಲ್ಪ ಬೆಡಿತಿನಾಗ್ಲೇನು ಬತ್ತ ಕುಲ್ಲಲ್ಲ ರೇಟೆ ಯಾನ್ ಕೋರ್ದ ಕಶ್ಮಂತ ಕೊರ್ಪೆ ಡ್ಯೂಟಿಗೆ ಸಚಿನ್ ಹರೇ ಕೃಷ್ಣ ಹರೇ ರಾಮ ಎಸ್ ಓಂ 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 ಎಂಗ ಬೇಲೆ ಮನ್ಪುನಗ ಜನ ಇಜ್ಜದ ನಿಕಲ ತಿರ್ಗಾ ಪಂಡದು ಲೈವ್ ಮಂತ ಒಂದಿಲ್ಲ ಎಂಕ ಕೊಕ್ಕದ ಕಚ್ಮಂತ ಒಂದಿಲ್ಲ ಪೊಡಿಬಾರ್ದು ಐಕ ನೀರುಳ್ಳಿ ಪೂರ ಮೂರ್ದು ತಿತ್ತೆ ನನ್ನ ಅಂಜಿ ಪಾಡ್ದು ಕುಕ್ಕಡ್ ಒಂದು ಸೀಯ ಮಂತದ ಕುಕ್ಕ ರೆಡಿ ನಮನ ರ್ಯಾಂಕ್ ನಮನ ರ್ಯಾಂಕ್ ಎಕ್ಸ್ಚೇಂಜ್ ಆಂಡ್ ಕೋಟೆಂಡ್ರೆ ಓಕೆ ಬತ್ತನ ಫಸ್ಟ್ ರ್ಯಾಂಕ್ ದಾದಿನಿಯೇ ವಾ ಹೌ ಮೇ ಪೊಂಜೋ ಬಾರಿ ಜೋರುಂಡಿಯಾ ಬಕ ಪಾಪ ಇತನ ಮಾಡ್ದು ತಿನ್ನುವಾರ ನಿಕ್ಕುಲು
ಅದ ಉಮೇಶ ಪಾಪ ಎತ್ತನ ಮಾರ್ದು ತಿನ್ನುವ ಉಮೇಶ ಅಂದಿ ಓ ಭಾರತಿ ಎಂತದ ಶೋಭಾ ಹೌದಾದ ರ್ಯಾಂಕ್ಗೆ ರ್ಯಾಂಕ್ ಫಸ್ಟ್ ಉಂಟು ಬಂಡೆ ವಾ ರ್ಯಾಂಕ್ ಕೋಟಿ ಅಂದ್ರೆ ಕೊಕ್ಕನು ಕೊಕ್ಕರಡು ಬೈಪವರ ಬಲ್ಲಿ ಮನ್ನದ ಬಿಸಲ್ ದಿಕ್ಕೇಲು ಮನ್ಪೋಡು ಒಂದೇ ಎಂಕಲ್ನ ಈ ಬಾಡಿಗೆದಿಲ್ಲಡಿ ಯಾನು ಮನ್ನದ ಬಿಸಲ್ ಎಂಚ ದೀಪುನು ಪಲ್ನೆ ಪೂಜಾರ್ಲ ಎಂಚ ದೀಪುನು ಕೊಕ್ಕ ಆಯ್ ಭಾರತಿ ಕೊಕ್ಕ ಎಂಕಿನಿ ಕೊಕ್ಕ ಎಂಕ್ ಶುಕ್ರವಾರ ಮಂಗಳವಾರ ಇಜ್ಜಿ ಎಂಕ್ ಶುಕ್ರವಾರ ಮಂಗಳವಾರ ಎಂಕ್ ಇಡೀ ವಾರ ಒಂಜೇ ದಿನ ಐಕೆ ಅಂಗರ ಶುಕ್ರವಾರ ಪುರ ದಾಲೆಜ್ಜಿ ನಮ್ಮ ಪೂರ ಲಾಪುಂಡು ಎಂಕ್ಲೆಗ್ ಕೋರಿ ಲಾಪುಂಡು ಮೀನ್ ಲಾಪುಂಡು ಆಪುಜಿನ ದಾಲೆಜ್ಜಿ ನಮ್ಮ ಅತ ಶೋಭ ಎಂಕ್ ಪೂರಲುಂಡು ಕೆಲವರೆ ಗುಂಡು ಮಾರ ಶುಕ್ರವಾರಗೆ ಶನಿವಾರಗೆ ಅಂಚನ ವಾರ ಇಡೀ ಟಕುಲು ಆ ನಮ್ಮನೆ ತಿಂದಿಜ್ಜೇರ ನಾಂಡ ಮುಖೇನ ಮನ್ಪುಂಡು ಅದೇ ಪಕ್ಕಡೆ ಪೂರ ತಿನ್ನುದು ಚಾಚಿಂದಾನೆ ಬರ್ಪಾರ ಚಾಚಿನ ವನಸಿಗ ಬಲೆ ಕೋಡಿದ ಕಜ್ಜಿಪುಂಡು ಬಕ್ಕ ಒಂತ ಟೊಮೆಟೊ ಬಾತುಂಡು ಏರೇಬೋಡು ಒಂತ ಟೊಮೆಟೊ ಬಾತುಂಡು ಏರೇಬೋಡು ಸೋಬೋಡ ಬುತ್ತಿರಬಾರ್ದು ಕೊರಡ ಶಾಲೆಗೆ ಅಂತ ಕೊರಡ ಶೋಭಾ ಟೊಮೆಟೊ ಬಾತು ಕೊರಡ ಉಫ್ಗೆ ಲೋಕೇಶ್ ಹಾಯ್ ಲೋಕೇಶ್ ಬಂದು ಲೈಕ್ ಕೊಡಿ ಹಾಗೆಯೇ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ ಬೆಲ್ಲಾರಿಗೂ ಒಂತೆ ಪಾರ್ಸೆಲ್ ಕಡುಪುರ್ಲೆ ಆ ರಪ್ಪ ಇತ್ತೀರಿಗೋಸ್ಕರ ಅಂತಾರೆ ಅಪ್ಪ ಮನ್ಪೆ ಪಾರ್ಸೆಲ್ ಓ ಬಸ್ಸಿಟ್ಟು ಪಾಡುಡಿ ಅನ್ನಿರೇಗ ಬಕೊಂತೆ ಒರಿದಿನ ಕಾಂಡ ತಿಂಡ್ರೆ ಮಂತಿನ ಅಂದಾವ ನಾನು ಟೊಮೆಟೊ ಬಾತ್ ಮಂದೆ ಕೊರಡ ಸಚಿನ ಕೊರಡ ಯಾವ ಊರು ನಿಮ್ಮದು ನಮ್ಮದು ಊರು ತೋರಿಸ್ತೇನೆ ನನ್ನನ್ನು ಮತ್ತೆ ಮುಖ ತೋರ್ಲಿಲ್ಲ ಆದ್ರೆ ಅದು ಊರು ಎಂತ ಗೊತ್ತುಂಟ ಮಂಗಳೂರು ಎಂತ ಗೊತ್ತುಂಟ ಗಾಯಸ್ ನಮ್ಮ ಊರು ಮಂಗಳೂರು ಮುಲ್ತಲ ಕಾಯಿ ಮುಂಚೆ ಪುರ ಮೂಡ್ದಿಟ್ಟಾರ ನಾ ಒಂಜಿ ಟೊಮೆಟೊ ಪುರ ತೆಪ್ಪುಡತ ಇಕೊಳ ಶೋಭಾ ಫ್ರೀ ಇಲ್ಲನಾ ಇಂಕೊಂತ ಕಾಯಿ ಮುಂಚಿ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಅಂತ ಪೂರ ಟೊಮೆಟೊ ಪೂರ ಮೂಡ್ದುಗೋರು ಹೆಂಗು ಕೊಕ್ಕ ತೊಜಪಾಲೆ ಯಪ್ಪಾ ಈ ತಂಗಲ ಬುಪ್ಪರ ಬಲ್ಲಿ ಕೋರಿದ ಉಪ್ಪುಡು ಯಾನು ಮಂತದ ಕಂಡ ಈ ತಂಗಲ ಬುಪ್ಪರ ಬಲ್ಲಿ ಸಜ್ಜೆ ನೀರಿಗೆ ದಿಸ್ ಈಸ್ ಕೊಕ್ಕ ಓ ಕೋಟೆ ಅಂದ್ರೆ ಪೆರುಗುಡೆ ಕಜಿಪು ಮಲ್ಪು ಉಮೇಶ ಬಾಲ ನಿಕ್ಕೆ ಹಂಗೆ ಕೊರ್ಪನಿಕ್ ಪೆರುಗುಡದ ಕಜಿಪು ಯಾ ಮನ್ಪು ಜಿಯಕಂತ ಮನ್ಪುಲ ಕೊರ್ಪನಿಕ್ ತುಯ್ಯಾರ ಈ ತಂಗದ ಪುಪ್ಪೆರ ಬೆಲ್ಲಿ ಸಚ್ಚಿ ನೀರೇ ಕೋರಿದ ನಮ್ಮದು ಉಪ್ಪಿನಂಗಡಿ ಓ ಹೌದಾ ನಿಮ್ಮದು ಉಪ್ಪಿನಂಗಡಿಯಾ ಓಕೆ ಎಂಕ್ ವಾ ಲೈವ್ಲ ಬರ್ಜಿ ಆತನಕ್ಕ ಅಂದು ಕೋಡದನ ಸೈಯಾಡಿ ಐಗ್ಲೆ ಪುರ ಮಣ್ಣು ಬುರುಂಡು ನನ್ನ ಪೊಣ್ಣು ಕೇಂದ್ರ ಸ್ಟೇಟ್ ಬ್ಯಾಂಕ್ ಪೋಯಾರ ಬನ್ ಪೆರುಗುಡೆ ಮನ್ಪುಗ ಇದು ಯಾರು ದಾದಲ್ಲಿ ಮೆಸೇಜ್ ಮಾಡಿಯಾರ್ಯಾ ಶೋಭಾ ಹೌದಾ ಡಿಲ್ಟ್ ಬಂತೀನಿಯಾ ಯಾರಾ ಎಂತ ಮಾಡಿದರು ಇದು ಬೀಳ್ತದೇವಾ ಎಂತ ಮಾಡಿದರು ಏರಿಯಾ ಸಚಿವ ತಾತ ಬಂಡೇರಿ ಸಾವ್ ಯಾನು ಓದಿದ್ದೀನಿ ಹೆಚ್ಚಿ ನನ್ನನ್ನು ಲವ್ ಮಾಡು ಬಾ ವಿಶ್ವನಾಥ ಹೌದಾ ಎಂತದ ನೀನು ಅಲ್ಲಿ ಜನ ಇರುವಾಗ ನನ್ನನ್ನು ಕರಿತೀಯಲ್ಲ ಚೆಕ್ಕಿಗೆ ಅರ್ಬುದ ಮಾತ ಸಾವಾಕಲ್ಲ ವಿಶ್ವನಾಥ್ ಸಮಲಾಡು ಅಯ್ಯ ಸಮ ಮಂತಿನಾಡು ಸಮಲಾಡೈತು ಸಮ ಮಂತಿನಾಡು ಸಾಯ್ತು ಪೋಯಿನ ಪೂರ ಮಾರಿಲು ಬರ್ಪುನಿ ಇಲ್ಲಡಿ ಏರ್ಲಿ ಇಜ್ಜೇರ ಅಂದಕಲ್ಲ ಅಂಗಿಡ ಊಟು ಸಚಿನ್ ಕೋರಿ ತುಯ್ಯಾರತೆ ಕೊಕ್ಕ ತುಯ್ಯಾರತೆ ಯಾನ ಕೊಕ್ಕನಂತೆ ಬಕ್ಕ ಮನ್ಪೇವೆ 2 kg ಬಾಯ್ಲರಾ ಅಥವಾ ಎಂಚ ಮನ್ಪರೀರು ಯಾ ಬಾಯ್ಲರ್ ಕಂತೀನಿ ಬಾಯ್ಲರ್ ಕಂತೆ 2 kg 2 kg ಟೈಸನ್ ಕಂತನ ಬೇ ಪೂಜೆ ಲೇಟ್ ಓ ಅಕ್ಕ ಪನ್ ಶೋಭಾ ಪನ್ ಬಲ ಮಧ್ಯಾಹ್ನ ಮನಸ್ಸಿಗವ ನಿಕ್ಕೆ ಬುತ್ತಿ ಅನ್ ಕಂತ ಕೊರ್ಪ ನಿಕ್ಕೆ ಬೇಲದಡೆಗೆ ಶಾಲೆಗೆ ಕಂತ ಕೊರ್ಪ ಅವತಾ
ಓ ಅಕ್ಕ ಪನ ಓ ಇವತ್ತೇನು ಇವತ್ತೇನು ಗಮ್ಮತ್ತುಂಟ ಕುಳಿ ತಂದಿದ್ದೀರಿ ಇಲ್ಲವಾ ಮೀನಿಗೆ ಹೋದೆ ಗೊತ್ತುಂಟ ಮೀನಿಗೆ ಹೋಗುವಾಗ ಅಲ್ಲಿ ಎಂತ ಗೊತ್ತುಂಟ ಮೀನಿಗೆ ರೇಟು ಜಾಸ್ತಿ ಈಗ ಮೀನಿಗೆ ರೇಟು ಎಂತ 400-500 ಉಂಟು ಗೊತ್ತುಂಟ ಆ 2-3 ಮೀನು ತರುವಕ್ಕಿಂತ ನಾವು ಇದನ್ನು ಚಿಕನ್ ತಂದರೆ ಒಂದು ಒಳ್ಳೆ ಪದಾರ್ಥ ಮಾಡ್ಬೋದಲ್ಲ ಅದಕ್ಕೆ ನಾನು ಎಂತ ಗೊತ್ತುಂಟು ಎಂತ ಹಾಕ್ತೇನೆ ಗೊತ್ತುಂಟವ ಈಗ ಇಲ್ಲಿ ಚಿಕನ್ ಮಸಾಲೆ ಯಾರ ತೆಗೆದ್ರು ಇದು ಉಮೇಶ ತೆಗ್ದನಾ ಅಂತ ಎವರೆಸ್ಟ್ ಅವ್ರದ್ದು ಉಂಟಲ್ಲ ಇದು ಚಿಕನ್ ಮಸಾಲ ಹಾಕಿ ಕುಕ್ಕರಲ್ಲಿ ಇಡ್ತೇನೆ ಆಗ್ತದೆ ಅಲ್ಲ ಹಾಗೆ ಉಲ್ಲೆಗೆ ಕೋಟಿ ಎಂಡ್ರೆ ಓಯ್ ಯಾನು ಪನ್ನಾತ ಭಾರತಿ ಬ್ಯಾಡ್ ಕಮೆಂಟ್ ದ ಜನಕುಲು ಏನನ್ನ ನಾಡೊಂದು ಬರ್ಪುನ ಪನಕುಲು ಇದಾಗ್ಯಾ ದಾಯಿಗೆ ಬರ್ಪುನು ಉಲ್ಲೆತ್ತ ಓ ಪಲ್ಲೆ ಮರ ಓ ಅಂಚಲೆಪ್ಪುನಾಗ ಓ ಪನೋಡಿಯ ಕಾಲಿ ಉಲ್ಲೆತ್ತು ಪಂಡರಾ ಶೋಭ ಓ ಪಂಡನಾ ಅದು ಒಳ್ಳೆಯದು ನನಗೆ ತುಳು ಭಾಷೆ ಬರುತ್ತದೆ ನಿಮಗೆ ತುಳು ಭಾಷೆ ಬಂದರೆ ಕೂಡ ಈಗ ನೀವು ನನ್ನ ಹತ್ರ ಕನ್ನಡ ಮಾತಾಡೋ ತಪ್ಪಲ್ಲವಾ ನನಗೆ ಕನ್ನಡ ಬರಲಿಲ್ಲ ಆದರೆ ನೀವು ನನಗೆ ಬೈತೀರಿ ನೀವೆಂತ ತುಳುನಾಡಲ್ಲಿ ಇದ್ದದ್ದು ಕನ್ನಡ ಮಾತಾಡಲಿಕ್ಕೆ ಆಗೋದಿಲ್ಲವ ಅಂತ ನನ್ನ ಸ್ವಲ್ಪ ರಾಂಗ್ ಆಗ್ತದೆವಾ ಕನ್ನಡ ಹಾಂ ಕೊರಂಟು ಕೊರಂಟು ಸೂಂಬೆಗೆ ಅಂಡಿದಕ್ಕೆ ಅಲ್ಲ ಶೋಭಾ ಕೋಟೆನ್ರಿಗೂ ಚೇತನ ಹಿಡಿಯುವಂತೆ ಜಾಗ್ರತೆ ಆಯ ಬತ್ತನ ಬರಾಡಿ ಹೆಂಗೆ ಗೊತ್ತುಂದ ಅದ ಮನ್ಪುಡು ಬಂಡದ ರಾತೆ ಸಚಿನ್ ಆಯ್ನಂಚಿನ ಏತೋಲ ಐಡಿ ನೀ ಅಂತೂತೆ ಗುಡ್ಡಂಬಿ ಇಂಚಿಲ್ಲ ಐಡಿ ಬತ್ತ ಬರ್ತೇನೆ ಆತ ಅವಳ ನಮ್ಮ ಕುಡ್ಲದ ಕಲ್ಲ ಎದುರು ಇದು ಎಂತದ ಕುಡ್ಲದಕ್ಕೆಲ್ಲ ಎದುರಾ ನಾ ಮಡಪುರ ನಡಪುಜಿ ಆಯ್ಕಿಲ್ಲ ಅದಾ ಸೂಟೆ ಪನ್ನರೆ ವಾರ ರೈಟ್ ಉಂಡ ಈಗ ಆಯ್ ಮರ್ಲು ಮಾರ್ರೆ ದರ್ಪಲೇ ಪಾತದ ಲೆತ್ತದವರ ಏನು ಲೆಪ್ಪೋಡು ಅಂಚಿನೇನು ಬಲ ಕುಡ್ಲ ಬಲ ಬಂಡದು ಯಾನು ನಿಕ್ಲೇನು ಬ್ಯಾಡ್ ಕಮೆಂಟ್ ಬರ್ಪನೇಕ್ ಯಾನು ಎನ್ನ ಲೈವ್ಡು ಕ್ಲಾಸ್ ಕೊರ್ಪೆ ಅವು ಅಕ್ಲೆಗ ಆಪುಜಿ ಓ ಈ ಎಂಕಲಡ್ ಬರ್ತೀನಿ ನೀಗ ಒಂದವಲ್ ಬಾಡ್ನ ಇತ್ತೆ ಕಾಡವೇರಿ ಬೈದೆಗೆತಾ ದೆತ್ತಂದು ಕೊನ ಅಂಚಿ ಪೂರ ಕೊಂದಕ್ಕಲ್ಪ ಪಾಡು ರಾಸಿ ಪಾಡಲ್ಪ ಸಯ್ಯರೈಕಲ್ ಬಾಸೆ ಜಂದಿನ ಪೂರ ದಾದ ಮನ್ಪುನತ ದಾದೇ ದಾದಾಂಡು ದಾಲಾತಿಜಿ ಕೋಡೆ ಶೋಭಗ್ ಅರ್ಸಿನ ಲೈವ್ ಪೋನಾಗ ಏರ ಚೇತನ್ ಪನ್ಪಿನಾಯೇ ದಾದನ ಪಂಡೆಗೆ ಅಲೆಗೆ ಬ್ಯಾಡ್ ಕಮೆಂಟ್ ಮಗು ಸಚಿನ್ ನಕಲು ಪೂರ ಸರಿ ನೆಡ್ತಿರಿಗೆ ಸಚಿನ ಉಪ್ಪುಂಚಿ ಮಂತದೇರ ಅಂದ ಲಾಸ್ಟಿಗೆ ಅತೆ ಸಚಿನ ಶೋಭಗ ಸೂಟೆ ಬಂತಿಗೇರ ಕೋಟೆ ಅಂದರೆ ನಾ ಊರು ಓಲು ಪಂಡೆ ಗೊತ್ತುಜ್ಜಿ ಕೋಡೆ ಊರು ಓಲು ಕೇಂಡೆ ಕೋಟೆ ಅಂದರೆ ಬೇರೆ ಅಲ್ಲನಾ ಆಯಿ ಮೇರೆಗೆ ಸೂಟೆ ಬಂಡೆ ಏರಾಯಿ ಏರ ಆಯ್ ಎನ್ನಲ್ಲ ಇವ್ಡು ಬಗುಲಿಸಿ ದಾಲ ಆಯ್ ಎನ್ನಲ್ಲ ಇವ್ಡು ಮಾತ ಬಗುಲಿಸಿ ಗೊತ್ತಾಡೆ ಟೊಮೆಟೊ ರೈಸ್ ಉಂಡಿ ಬೋಡ ಚಿಕನ್ ರೈಸ್ ಅಂತ ಬೇಕವ ಯಾರಿಗಾದರೂ ನನ್ನ ಬಿಸಲೆ ನೋಡ ಶೋಭಾ ನೀನು ಹೇಳ್ತಿರ್ತೀಯಲ್ಲ ನೀವು ಅದು ತರಬೇಡಿ ಇದು ತರಬೇಡಿ ಈಗ ನೋಡು ಚಂದದ ಬಿಸಲೆ ತಂದಿದ್ದೇನೆ ಆಯ್ತಾ ಇದು ಒಳ್ಳೆದುಂಟಾ ಇದರಲ್ಲಿ ಮಾಡುವ ಆಯ್ತಾ ಇದರಲ್ಲಿ ಮಾಡುವ ಟೊಮೆಟೊ ಬಾತ್ ಉಂಟು ಮಾರ್ರೆ ಮಸ್ತ್ ಮಂಡೆ ಬೋಡ ಯಾರಿಗಾದರೂ ಬೇಕಾ ಹೇಳಿ ನಾನು ಕೊಡುವೆನು ಮತ್ತೆ ಬಟಾಟೆ ಉಪ್ಪು ಕರಿ ಮಾಡಿದ್ದೇನೆ ನಾನು ಎಲ್ಲ ಕಟ್ ಮಾಡಿ ಇಟ್ಟಿದ್ದೇನೆ ಇಲ್ಲಿಗೆ ಚಿಕನ್ ಮಾತ್ರ ನಾನು ತೊಳಿಲಿಲ್ಲ ತೊಳಿವ ನನಗೆ ನಾನು ಕೋಳಿ ಅಂಗಡಿಗೆ ಹೋದರೆ ಉಂಟಲ್ಲ ಸಚಿನ್ ನನಗೆ ಅವರು ಬೇರೆನೆ ಚಿಕನ್ ಕೋಳಿದು ಕಾಲು ಉಂಟಲ್ಲ ನೋಡು ಇದು ನನಗೆ ಕಾಲು ಬೇರೆನೆ ಕೊಡ್ತಾರೆಯಾ ನನಗೆ ಇಷ್ಟ ಈ ಚಿಕನ್ ಕಾಲು ಉಂಟಲ್ಲ ಕೊಡ್ದ ಕಾಡು ಮಂಡೇ ದೀಪ ಸಚಿನ್ನ ಮರಲೆ ಎಡ್ಡೆಡು ಪಾತೆರ ಆಪುಂಡ ಪಾತೆರಡು ಚರ್ಬಿ ಜಾಸ್ತಿ ಆನಾಗ ಪುಕ್ಲಿ ಮುಚ್ಚ ಜಪ್ಪೋಡು ಇಂಚ ಮಾತ ಕ್ಯಾನರ ಸರಿ ಆಪುಜಿ ಅಂದು ಸಚಿನ್ ಕರೆಕ್ಟ್ ಐಸ ಕೋರಿದ ಕಾರ್ ಯಾ ನಾವು ಕೋರ್ದ ಅಂಗಡಿ ಪೋಪೆ ಗೊತ್ತಂಡೆ ಯಾಕೆ ಕೋರ್ದ ಕಾರ್ ಇಂಕ ಸಪ್ರೇಟ್ ಒಂಜಿ ತೊಟ್ಟೆಡು ಒಂಜಿ ಐನ ಆಜು ಪೀಸ್ ಕೊರ್ಪೇರು ಗೊತ್ತಂಡೆ ಈರು ಬಂದ್ಪರೆ ಕೋರಿದ ಕಾರು ಪಂಡ ಮಸ್ತ್ ಇಷ್ಟ ದಾಲ ಪಲ್ಲೆ ಇಂಕ ಕೋರಿದ ಕಾರು ಮಸ್ತ್ ಇಷ್ಟ ಯಾನು ಇಂಕ ಪೋಂಡಾರು ಕೊರ್ಪೇರು ಇಂಕ ಫ್ರೀ ಅದು ಪತೊಲ್ಲೆ ಇದಕ್ಕೆ ಇಷ್ಟ ತಾ ಪಂಡದು ಅಂಚ
ಕೋರಿ ಕ್ಲೀನ್ ಮಾಡ್ಬೇಕು. ಟೊಮೆಟೊ ಮುಡ್ದು ಆಗ್ತದೆ ಕೋರಿ ನೀರು ಕ್ಲೀನ್ ಮಾಡ್ಬಾರ ಬರ್ಪಾರು ಆಯ ಬರಡು ಇಲ್ಲ ಇವು ಬರ್ಪೆ ಪಲ ಬರ್ಪೆ ಅವೇಕು ಕಲ್ಲುಡು ಗುದ್ದುದು ಗುದ್ದುಡು ಪಾಡ್ಲೆ ಇಚ್ಚಿ ಕಲ್ಲುಡು ಗುದ್ದಿರದ ಆಲ್ ಇಜ್ಜಿ ನಮ್ಮಕ್ ಕೋರಿದ ಕ್ಲೀನ್ ಮಂತ್ ಕೊಡ್ತೇರು ದೆತ್ತು ಕೊಡ್ತೇರು ಪೂರ ದೆತ್ತು ಕೊಡ್ತೇರು ಬರಡು ಅಂದು ಬರಡು ಈ ಪೂಜೆ ತಾಯ ಬನ್ನಾಗ ಆಕಲು ಉಪ್ಪೇರು ಮಾತ ಈ ಉಪ್ಪು ಬಲ್ಪೈ ರೆಸೆಡ್ಡ ಒಯ್ಪುಂಡು ಗುದ್ದುದು ಬಣ್ಣನ ತೂಕ ಗುದ್ದುಗ ಕಲ್ಲುಂಡು ಬೊಲ್ಲಿ ಗುದ್ದಿನ ಕಲ್ಲುಂಡು ಒಂಜೇ ಪೆಟ್ಟು ಎಡ್ಡಾಪುಂಡು ಎನ್ನೆಲ್ಲ ಇವುಡು ತಿಕ್ಕೋಡು ನಾಯಿಲು ಚರ್ಬಿ ಜಾರ ವ್ಯಾಕ್ಲೇನ ಅಂದು ಮೇಷ ಕರೆಕ್ಟ್ ಚೆನ್ನೈಲು ಹಾಯ್ ಮೀಡಿಯಾ ಹಾಯ್ ಲೈಕ್ ಕೊಡ್ರ ಯಾರಾದ್ರೂ ಬಂದರು ಕತ್ತಿದ ಕಡೆ ಇಟ್ಟು ಗುದ್ದುಲೆ ಕಲ್ಲುಂಡು ಗುದ್ದುವೆ ನಕ್ಕೆ ಬಂತು ನೋ ಆ ಕಾರ್ದ ಉಲೈಡು ರಸ ಒಯ್ಪುಂಡು ಸೂಪರ್ ಆಪುಂಡ ತಗ್ಗಿ ತಿನ್ನಾಗ ಎಣ್ಣೆಲೆಗೆ ಸಚಿನ್ ಅಗ್ಗಿನಾಗ ಎಣ್ಣೆಲೆಗೆ ಕೋರಿದ ಆಸೆ ಅಪ್ಪಜ ಪ್ಲೀಸ್ ಸಿಂಗ್ ಎ ಸಾಂಗ್. ಆಕಾಶದಿಂದ ದರೆಗಿಳಿದರಂಬೆ ಆಕಾಶದಿಂದ ದರೆಗಿಳಿದರಂಬೆ ಇವಳೆ ಚಂದನದ ಗೊಂಬೆ. ಪ್ಲೀಸ್ ಗುದ್ದುಲೆ ಆವು ಮಾರೆ ಅನ್ ಗುದ್ದುವೆ ಪೋಡಿ ಹಚ್ಚಿ ಗುದ್ದುದು ಬಾಡ್ವೆ ಇರೇ ಸಮಾಧಾನ ಆಪುಂಡು ನಾನು ಗುದ್ದುದು ಬಾಡ್ ಟೆನ್ಷನ್ ಮನ್ಪುಡ್ಚಿ ಜಾಸ್ತಿ ಆಪುಂಡು ಬಾಯಿ ನೀರು ಬರವಲ್ಲಿ ಯಾನ್ ಸುರಿಗೆ ಬಂದ್ಬಿಡು ಯಾನ್ ಕೋರಿ ಕಚ್ ಬಂದು ನೀರು ಬತ್ತರ ಜಾಗ್ರತೆ. ಸಚಿನ್ ಬಾಯಿ 12 ಬತ್ತಲ್ನೆ ಸಚಿನ್ ಕೈ 12 ಬತ್ತಲ್ನೆ ಬಾಯಿ ನೀರು ಹರಿವೆ ಜನ ಮಾಸ್ಕ್ ಮಾಡಲಿ ಅವಳೊಂದು ಒಳ್ಳೆ ಹರಿನಾಗ ಮಾತ ತೂವೇರಿ ಆಂಜವ ದಾದ ಯಾನ್ ಸ್ಕೂಲ್ ಉಳ್ಳೆ ಬರೋಡ ಬಾತೊಂದು ಕೋರಿದ ಕಜಿಪು. ಥ್ಯಾಂಕ್ಸ್ ಚೇಚಿ, ಥ್ಯಾಂಕ್ ಯು ಸೋ ಮಚ್, ವೆಲ್ಕಮ್. ಅಂದೇರು ಸರ್ ಗೊತ್ತಿಲ್ಲ ಆಯ್ತಾ ಓದಲಿಕ್ಕೆ ಕಷ್ಟ ಆಗ್ತದೆ ನಿಮ್ಮದೆಂತ ಗೌರಾಂಗ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ. ಕತ್ತಿದ ಕಡೆಟ್ಟು ಗುದ್ದೋಡು ಭಾರತಿ ಕಲ್ಲುಡಿನ ಮಂಡೆ ಗುದ್ದು ನಿನ್ನ ಮಂಡೆಗೆ ಪಾಡುವೆ ಸುತ್ತಾಡು ಒಂದು ಕಲ್ಲುಂಡತ ನೆತ್ತಿ ದೀಪೆ ನೆಟ್ಟೆ ಹೆಂಕಿನಿ ರಜೆ ಡ್ಯೂಟಿಗೆ ಪೋಲೆ ಇಜ್ಜಿ ಕೋರ್ದ ಕಜಿ ಪಂದಕ್ಕೆ ಬೇಗ ಆ ಜನ ರಜೆಗೇನಿ ಮನ್ಪಂದ ಕುಲ್ಲ ಇಲ್ಲಾಡು ಡ್ಯೂಟಿ ಇತ್ತಂಡ ಲೈವ್ ಬರ್ರ ಅಪ್ಪಜಿ ಅಂದ ಎನ್ನೋ ಒಂಜಿ ಆ್ಯಪ್ ಬರ್ಪುಂಡ ಗೊತ್ತಿಜ್ಜಿ ನಾಯಿ ವಿಡಿಯೋ ತುಜಪಾಲೆ ಗುದ್ದುನಾ ಆಂದಿಯೇ ಆ ನಮ್ಮನೆ ಅಂಗಲ ಪಪ್ಪರ ಬಲ್ಲಿ ಸರ್ಜಿ ನೀರಿಗೆ ತೂಕ ಎಸಿ ಇದರ ದಾದಯ ಎಂಚ ಗುದ್ದುನಿ ಅವು ಕ್ಲೀನ್ ಮಾಡ್ಪಡ್ಚ ಯಾನ ಕ್ಲೀನ್ ಮಾಡ್ಪಡ್ಚ ಗುದ್ದರೆಗೆ ಇಂಚ ಗುದ್ದರಿಗೆ ನಿಂಚ ಇದೆ ತುಜಪ್ಪ ಅವ್ರ ಪಲ್ಲೆಗೆ ವಿಡಿಯೋ ಮಾಡ್ತದು ಕೇಸೇದಿ ಕಾದು ತೂಕ ಕಲೆಕ್ಷನ್ ಇಲ್ಲ ಕಲೆಕ್ಷನ್ ಉಳ್ಳನಾ ಕ್ಲೀನ್ ಮಲ್ತಿ ಬಕ್ಕ ಗುದ್ದೆ ಬಲೆ ನಮ್ಮ ಮಂಡೆ ಗುದ್ದುವೆ ಅರ್ಶಿ ಒಲ್ಲಲ್ಲಿ ಆಲೋಡ್ತಿ ಅರ್ಶಿ ಎನ್ನೆಲ್ಲ ಇವಾಗ ಬರ್ರೆ ಬಿಟ್ಟು ಪೂಜೆ ಜನಕ್ಲೇನು ಪೂರಾ ರಾಸಿ ಬಾರ್ದು ಗುಡ್ಡೆ ಬಾರ್ದು ದೀಪಲು ಎನ್ನೆಲ್ಲ ಇವು ಬಪ್ಪಿನಕ್ಲೇನು ಪೂರ ಗುಡ್ಡೆ ಅಲ್ಲೇ ಕಲ್ಪ ಅವಡು ಯಾನು ಮೂನೊಂಜಿ ಆವಡ ಅಲ್ಲ ಒಂಜಿ ಕಾರಿಗೆ 4 ಕಡೆ ಗುದ್ದುಲೆ ಒಂದು ಗುದ್ದುನು ಎಂಚ ಬಲ್ಲೆ ಯಾನೊಂಚಿ ಕೇನು ಬೇರಡಾ ಒಂದು ಗುದ್ದುನು ಎಂಚ ಈ ಕಾರು ಎಂಚ ಗುದ್ದುನು ಬಲ್ಲೆಗೆ ಒಂದು ಎಂಚ ಗುದ್ದುನು ಅವು ಬೇಯ್ಪುಡಿ ಟೈಸನ್ ಕೋರಿ ಹತ್ತು ಟೀಚರ್ ಮೂಲಿ ಪುನಗ ಮಂಡೆ ಬೆಚ್ಚ ಮಲ್ಪೋಡು ಪಂದಿಜ್ಜಿ ಓದುವೇರು ಟೀಚರ್ ಮಾಡ್ತಾ ಇರಿಗೆ ಯಾರು ಗುದ್ದಿನ ತಜಪ್ಪ ಇದೆ ಗುದ್ದೋಡತ ತಜಪ್ಪ ಗುದ್ದಿನ ಟೆನ್ಷನ್ ಮಾಡ್ಕೊಡ್ತೀವಿ ಆಯ್ತಾ ಪೂರ ಹೆಂಗ ಕ್ಲೀನ್ ಮಂತ್ ಕೊಡ್ತೀರಿ ಕೋರ್ದ ಅಂಗಡಿ ಬಂದಾಗ ಕಾರಿಗೆ ಗುದ್ದಿಲೆ ಏರ್ನ ಇರ್ನಾನ ಅವು ಬೊಕ್ಕಲ ಟೇಸ್ಟ್ ಇಪ್ಪುಂಡು ತೂಲಿ ಸಾ ಅಂದ ತೂಕ ಯಾನ್ ಎದಗಲ ಗುದ್ದುಜಿ ನೆಂಚಿನೇ ಪಾಂತೆ ಎದಗಲ ಗುದ್ದುಜಿ ಅಂಚಿನಿ ಉಪ್ಪುಂಡತೆ ಅಂಚೆನೆ ಪಾಡ್ನು ತೂಕ ಇನಿ ಈರೊಂದು ಪಂಡಾರತೆ ತೂಕ ನಿಮ್ಮ ಆಸೆ ಅಂತ ಆಗಲ್ಲ ಆಯ್ತಾ ಇನಿ ಒಂದು ಗುದ್ದುದು ಮಾಡು ಸಚಿನ್ ಪನ್ನಕ
ಇಟ್ಟಿನ ಈಗ ಹೊಸ ಮಾವು ಜಟ್ಟಿನ ಸರಿ ಅಪ್ಪಜಿ ತಿರ್ದು ತಿರ್ದು 4 ಸಲ ಗುದ್ದಿ ಹಾಂ ಗುದ್ದೆ ಓಕೆ ಗುದ್ವೆ ಸರಿ ಇಟ್ಟಿತ್ತೆ ಗುದ್ವೆ ತುಲೆ ಕಟ ಕಟ ಗುದ್ವೆ ನಡುಕು ಒಂಜಿ ಪೆಟ್ಟು ಪಾಡ್ಲಿ ಕತ್ತಿದ ಬೇಟು ಅವೆ ಟೇಸ್ಟ್ ಇಪ್ಪುನ ನಾನೇ ಯಾರು ಕೋರಿದ ಕಾರ್ ಗುದ್ದುನು ಮಾರ್ರೆ ಮರ್ಡರ್ ಮನ್ಪುನ ಹತ್ತು ಓ ಅಂಜವೆ ಮರ್ಡರ್ ಮನ್ಪುನ ಹತ್ತಿ ಯಾರು ಕೂರಿದ ಕಾರ್ ಗುದ್ದುನು ಮಾರ್ರೆ ಅದು ಮಗಳು ಮರ್ಡರ್ ಬಂದಿನ್ವೇರಾ ನೀ ಮರ್ಡರ್ ಮನ್ಪುನ ಹತ್ತು ಇರಿಗೆ ಕಾರ್ ಗುದ್ದುನ ಕಳಿಸ್ಬೇಡ ಅಂತೇಳಿ ಎಂಚ ಗುದ್ದುನು ಯಾನ್ ಕಲ್ಲಡು ಗುದ್ದುನು ಕತ್ತಿದ ಕಲ್ಲಡು ಗುದ್ದುಚು ಮಗು ಏನು ಪೆಟ್ಟು ಹೋಗಿ ಮಂದಿ ಏನದಾರ ಸಚಿನ್ ಬಲ ಮಂಡೇ ಪಾಡುವೆ ನಿನ್ನ ಯಾನ್ ಕತ್ತಿದ ಕಟ್ಟಿಟ್ಟು ಪಾಡುವೆ ಅಂತಲ್ಲ ಇತ್ತೆ ಗುದ್ದೋಡಾತ ಸರಿ ಇತ್ತುಲೆ ಯಾನಿತ್ತೆ ಗುದ್ದುವೆ ಸಚಿನ್ ಪಂಡ್ಲಕ್ಕನೆ ಓಕೆನಾ ಹುಚ್ಚನೆ ದೊಟ್ಟೆ ಪೂರ ಉಂಡು ಗುದ್ದುರತೆ ನಮ್ಮ ಪಾರ್ ಬರ್ಪುಡ ಅಂದು ಟೈಲ್ಸ್ ಗುದ್ದಿಯಲು ಟೈಲ್ಸ್ ಪೋಡೆನ್ನ ಹೆಣ್ಣಸಿ ನಮ್ಮ ಎನ್ನ ರೀಲ್ಸ್ ತಯಾರಾ ಇಜ್ಜ ನಾನಾರ ನೇ ಆನ್ ಟೈಲ್ಸ್ ಮಿತ್ತ ದೀದು ಗುದ್ದುವೆ ಇಲ್ಲಿ ಪಂಡಾರತ ಇಂಕ ಬಕ್ಕ ಬೇತ ಆಪ್ಷನ್ ಇಜ್ಜಿ ಅವೇ ಒಂಜಿ ಆಪ್ಷನ್ ಇಂಕ್ ಉಂತಲೇ ರೇ ತಜಪವೇನು ಕಾಳು ಗುದ್ದುನ ಓಕೆ ಆಸೆ ಹಾಕೊಂಡು ಕೊಟ್ಟಿದ್ದೆ ಬಾಯಿಗೆ ಬರ್ರಿಚ್ಚಿ ತಜ್ಪಾವೆ ಉಂತಲೇ ದಿಸ್ ಈಸ್ ಕೋಳಿ ಕಾರ್ ಇಂದುವತಾ ಸಚಿನ್ ಸಾರಿ ತೂಲೆ ಕಾರ್ ಗುದ್ದರ ಬತ್ತೆ ಕಾರ್ ಗುದ್ದುವೆ ಅಲ್ಲ ಎಂಚಿನ ಬಲಿಪುನ್ ಮಾರೆ ಮಾರ್ಲಿ ಕಿಡಿಕಲಜ್ ಪಂಡ್ರ ಯಾರಜ್ ಬತ್ತ ಗುದ್ದಾರ ಅವೇನು ಜಸ್ಟ್ ವೇಟ್ ಅಂತಲೇ ಪುಚ್ಚಿ ಕೈಟು ಬತ್ತ ಅವಳು ಹೈಪುಂಡು ಅವ ಜೀವಂಡಿ ತಪ್ಪುಡು ಮಾರ್ರೆ ಯಾವತ್ತಾ ಯಾವ ഞങ്ങനെ കാണ്ടോ ലത്തുണ്ട് കോരി എന്ന കൈമിന് പൂരോടു വീട് മൻപരാപ്പച്ചെങ്ക് ബക ഞക്കാണ്ട് തൂക്ക സച്ചിൻ വെഞ്ച് പണ്ടേരത്ത ഗുദ്ദത് പാടില്ല നിന്ന് ഗുദ്ദൊന്നുമില്ല ಯಾವ ಅವು ಜೀವಂಡು ಮಾರ್ರೆ ಕರೆಕ್ಟ್ ಕೈಕು ಗುದ್ದುಂಡು ಮಾರ್ರೆ ಈರುವರು ಮನ್ಪಂದೆ ಕುಲ್ಲೆ ಕಾಪುಜಿ ಇಪ್ಪಡಿ ಚೂರು ಚೂರು ಯಾವ ಕಲ್ಲು ತುಲೆ ಮಲ್ಲ ನೇಲಿಯ ಸಿಮೆಂಟ್ದ ಪುಡವಜಿಮ ಗುದ್ದುನು ಖಾರ ಆಯ್ತಾ ಟೇಸ್ಟ್ ಆಪಂಗೆ ಗುದ್ದುನ ಅವು ಬೀನಕ ರುಚಿ ಬರ್ಪಂಗೆ ಯಬಾ ಕುಂಟು ದೀಪಿನ ಕುಡ್ಡ ಅವಿನ ಅರ್ದು ನೀರು ಇತ್ತೆ ತರ್ದಿನ ಕೇಕೆ ತುಂಡಾಪುಜಿ ಏರ್ ಬನ್ನಿ ಅಬ್ಬಾ ದೇವರ ಸಮಾಧಾನ ಆಂಡತೆ ತುಲೆ ಈರ್ ಪಂಡ್ಲಕನೆ ಗುದ್ದೆ ñàkk Ñaylaand ñàkk Ñaylaand ಯಾವ ಆಡತೆ ಯಾರತೆ ಅಮ್ಮ ಅವನಿ ಉಂಡು ತಗೊಂಡು ಕೋರಿದ ತೇರಾ ಬಕ್ಕ ದೆಕ್ಕರೆಜ್ಜಿ ಆ ಬಾ ಹೆಂಗ್ ಗೊತ್ತಿಜ್ಜಿ ಆನ್ ಬಾಡಿ ದೆಕ್ಕರೆ ಅವತ್ತೆ ಟೇಸ್ಟ್ ಪೂರ ನೀಡು ಪೋಪುನು ಹಿಂಗೆ ಗೊತ್ತಿಜ್ಜಿ ಒಂದು
ದೇ ಆತಲು ಮುದಿಜ್ಜಿ ಹೊರಗೆ ಕಲ್ಗ ಮಿದ್ದದ ಹೌ ದೇ ಸ್ವಲ್ಪ ಆಯ್ತಾ ತುಳಿದದು. ಈಗ ನಿಧಾನಕ್ಕೆ ಕೋರಿ ಮಾಡುವ. ಅವ ಪೂರ ಮನ್ಪುನ ಬುರ್ಚಿ ನಮ್ಮ ಕೋರಿ ಮನ್ಪುನ ದೆಕ್ಕೆರೆ ಬಲ್ಲಿ ಅವಳು ಬೊಕ್ಕ ದೆಕ್ಕೆರೆ ಬಲ್ಲಿ ಆವ ಹೊರ ದೆಕ್ಕೆ ನನ್ನ ದೆಕ್ಕೆ ಇಷ್ಟು ಪರ ಫಸ್ಟಿಗೆ ದೆಕ್ಕುಂಡ ಯಾವುದು ಬೊಕ್ಕ ದೆಕ್ಕ ಈ ಇಂಚ ಪಂಡ್ರ ಬಲ್ಲಿ ಇತ್ತು ನಾವೇ ಇಂಚ ಪಂಡ್ರ ಬಲ್ಲಿ ಇರ್ತದೆ ಗುದ್ದಿಡ್ದು ಪಂತರು ದೆಕ್ಕಿದು ಗುದ್ದುಲೆ ನಾನು ಗುದ್ದುದು ಎತ್ತಲ್ಲತ ಅಗಲ್ದು ಬರ್ಚಿ ಅಟ್ಟಿ ಪೂರ ಮನ್ಪುಜೆ ಅಲ್ಲ ಪೂರದ ಅದಕ್ಕೆ ಮನ್ಪುನು ಹಾಂ ಒಂದು ಕಾರ್ ಮಾತ್ರ ಇನ್ನೇ ಪಾಡ ಕಾರ್ ದೀಪಿಸಿ ಅಂತ ದೀಪ ಯಾನ್ ಚಿಕನ್ ಒಂಜಿ ಪೀಸ್ಲ ಯಾಲ್ಲ ಮೂಲ ತೂಲೆ ಯಾರು ದೆಕ್ಕುಲ ಸೀನು ಪೂರ ಒಟ್ಟಿಗೆ ಮುನ್ನತ್ತು ನಮ್ಮ ಇಂಚೇನೆ ಅವು ದೆಕ್ಕೆರೆ ಇಂಕು ಲುಂಬೆರೆಗೆ ಮಸ್ತ್ ಕೊಡ್ತಾರೆ ಯಾನವೇನು ಒಂಜೊಂಜೆ ಲುಂಬುದು ಅನ್ನಗ ಹಳೆ ಟಾಪುಲು ಏ ಸಮಾಪ್ಜಿ ಸೇಮ್ ಐಮ್ ಟು ಎಸ್ ಸುರಿಯೋರಿದು ಇಪ್ಪುಲು ಇಚ್ಚಿಯೇ ನಮ್ಮ ಅಂತ ಕನಪರತ್ತೆ ಯಾನ್ ಸ್ಕಿನ್ ಔಟ್ ಆಗ್ತದೆ ಅಂತದೇನೆ ಇಂಕ ಸ್ಕಿನ್ ಇಷ್ಟ ಯಾನು ಅವೇನು ಒಂಜೊಂಜನೆ ತೆಕ್ಕುನು ಎನ್ನೆಲ್ಲ ಕೇಳುವೇರು ಮೋಲ್ ಕೋರಿ ದೆಕ್ಕೆರೆ ಪೋಂಡ ಆಯ್ತಾ ಪೂರ ರುಚಿ ಪೂರ ದೆಪ್ಪಲು ಇಂಚೆನೆ ನಮ್ಮ ಬಾಜನ ದಿಕ್ಕಿಲ ಕಾನೆದೆ ತೋಜುಂಡ ಕ್ಲೀನ್ ಆಪು ಒಂಜೊಂಜಿ ದೆಕ್ಕುನು ದೆಕ್ಕನಾಗನೆ ಫುಲ್ ಆಪು ಈಗ ನೆಟ್ಟೆದು ಬಕ್ಕ ñೋಲಿ ಲೆಕ್ಕ ಉಪ್ಪುಂಡತೆ ಅದು ಎಡ್ಡೆ ಆಪಚ್ಚಿ ನೆತ್ತೆರುಪ್ಪುಡು ಬಕ್ಕ ಆಯ್ತಾ ñೋಲಿ ಕೈ ಎಲುತ್ತ ಇಡೇಟ್ ಮಾತ ಅದಾಗನ ಕಪ್ಪು ಉಪ್ಪುಂಡತೆ ಅವೇನು ಪೂರ ದೆಪ್ಪುಡು ಕೆಲವರು ದಾದ ಬೇರೆ ಗೊತ್ತುಂಡೆ ಹೊರಾನೆ ತಿರ್ಗಾವೆ ರೈಟ್ ಗರ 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 ತಿರ್ಗಾವನು ಐದು ಬೊಕ್ಕ ಪಾಡ್ಲು ಅವು ನೆತ್ತೇರು ಮಾತ ಪೋಡ ಟೇಸ್ಟ್ ಉಪ್ಪುಜಿಗೆ ಐತಿ ಈಗ ಅವು ಸಮ ಹಾಕುದು ಮನಸ್ಸಿನ ಮೌನ ಮಾತಾಯ್ತು ಆಹಾ ಪ್ರೀತಿ ನಿನ್ನಿಂದ ಇಲ್ಲದಕ್ಲಿಗೆ ಇನಿ ಫ್ರೈಡೇ ಆತೆ ಇದೇಜು ಕೋರಿ ಎಂಚ ಎಂಕ್ಲು ಫ್ರೈಡೆ ಎಲ್ಲ ತಿನ್ಪ ಬೊಕ್ಕ ಮಂಗಳವಾರ ಎಲ್ಲ ತಿನ್ಪ ಯಾನ್ ಪಂಡೆತ್ತೆ ಸಚಿನ್ ಎಂಕ್ ವಾ ಊರ ವಾ ಪಂಡ ಒವು ದಿನಲ ಎಂಕಿಜ್ಜಿ ಎಂಕ್ ಪೂರ ದಿನಲ ಒಂಜಿ ಮಂಗಳವಾರ ಶುಕ್ರವಾರ ದಾಲ ಇಜ್ಜಿ ಇತ್ತಿನ ಮೀಂದ ಕಜ್ ಕೋರಿದ ಕಜ್ ಮನ್ಪೆ ಇಜ್ಜಿನ ತರಕಾರಿ ಉಂಟು ಅಂಚ ಎಂಕುಲು ಅಭ್ಯಾಸ ಮಾಡ್ತೀವಿ ಈಗ ಎಂಕುಲು ಉಂಟತೆ ಒವ್ವುಲು ಅಭ್ಯಾಸ ಮಾಡ್ತಿದ್ದ ಮಂಗಳವಾರ ಬಿಡ್ತೀನಿ ಅವಡು ಶುಕ್ರವಾರ ಬಿಡ್ತೀನಿ ಅವಡು ಪೂರ ದಾಲೇಜ್ ನಮ್ಮ ಇಂಚೆಂಗಿ ವ್ಯಾಪಲ ಎಂಕ್ ಪಿದೆ ಬೋಂಡಲ್ಲ ಆತಿ ಕೆಲವರು ಮಂಗಳವಾರಗೆ ಶುಕ್ರವಾರಗೆ ಎಂಕಿಜ್ಜಿ ಬೊಕ್ಕ ಅವು ಮಂಗಳವಾರ ಬೊಕ್ಕ ಫ್ರೈಡೇ ಏರೆಗೆ ಹಾಪುಜಿ ಏರಿಗೆ ಎಂಕ್ ಗೊತ್ತಿಜಿ ಎಂಕ ಯಾನ್ ಪೂರ ದಿನ ತಿಂಪೆ ಎಂಕ್ ಆ ದಿನ ಅಲ್ಲ ಯಾನ್ ಕೋರಿದಾಗ ತಿಂತೆ ಎಕ್ಕಡ್ ದಾದನ ಬಂಡಾರ ಹಾಂ ಏನು ಬಂಡೆ ಈಗ ಶುಕ್ರವಾರ ಪೂರ ತಿನ್ಪೇರಿ ಇಲ್ಲಿ ಎಂಕ ಪೂರ ಎಲ್ಲ ತಿನ್ಪ ಶುಕ್ರವಾರ ಮಂಗಳವಾರ ಅವು ಪೂರ ದಾಲೆಜ್ಜಿ ಎಂಕ ಪೂರ ದಿನಲ್ಲ ಒಂಜಿ ಎಂತ ಪಂಡಿದ ನಾನು ಎಂತ ಹೇಳಿ ನೋಡೋಣ ಸಚಿನ್ ನೆನಪೋದು ಹೋಟೆಲ್ ಗಮ್ಮತ್ತು ತಿನ್ನೆ ಹಾಂ ಕೋಟೆನು ಫ್ರೈಡೇ ಮಾತ ತಿನ್ಪು ಇಜ್ಜಿ ಅರೆಗಿಜ್ಜಿ ಶೋಭ ತಿನ್ಪುಜಾಲ್ ಅಲೆಗೆ ಶುಕ್ರವಾರ ತಿನ್ಪುಜಾಲ್ಗೆ ತರಕಾರಿ ಅಕ್ಕ ಒಕ್ಕ ದೇವದಲೆಗ ಉన్నారు. ಥ್ಯಾಂಕ್ ಯು ಮೂರ್ತೀಸ್, ವೆಲ್ಕಮ್. ನೀವು ಎಲ್ಲಿ ಹೋಗಿದ್ದೀರಿ ಮೂರ್ತಿ? ಲೈವ್ಗೆ ಬರಲಿಲ್ಲ ಎಷ್ಟು 1 ವರ್ಷ ಆಯಿತು ಮೂರ್ತೀಸ್ ಲೈವ್ ಬರದೆ. ಎಂಕ ಆಪುಜಿನಿ ದಾನೆ ಟುಡೇಸ್ ಓನ್ಲಿ ಬ್ಯಾಗ್ ಬಾಕಿ ದಿನ ತಿನ್ಪೋಲಿಗೆ ಇನ್ನೇ ಆಪುಜಿಗೆ. ಓ ದೇವರೇ ಎಂಕ ಆಪುಡು ಎಂಕ ಯಾಪ ವಾದಿನ ಎಂಚಿನ ಬತ್ತಲ್ಲ ನಮ್ಮ ತಿನ್ಪ ಯಾರು ಮೀನು ತಿಂತಿನ ಬುಡ್ತೀನಿ ಯಾಪ ಗೊತ್ತುಂಡೆ
ವರುಮಕ್ಕ ಥ್ಯಾಂಕ್ ಯು. ಲೈಕ್ ಪ್ಲೀಸ್ ಲೈಕ್. ದಾದೆ ಗೊತ್ತುಂಡೆ ಸಚಿನ್ ಯಾನ್ ತಿಂಪಿನ ಬುಡ್ಪಿನ ಯಾಪ ಗೊತ್ತುಂಡೆ. ಒಂಜಿ ಅಷ್ಟಮಿ ದಾನಿ ತರಕಾರಿ ಮನ್ಪಿರತ್ತೆ ಆನಿ ಬುಡ್ಪೆ ಮರದನಿ ಅಂತ ಕೋರಿ ಆತ ಈಗ ಮಧ್ಯಾಹ್ನ ಮುಟ್ಟ ತಿಂತ ತರಕಾರಿ ಐದು ಬೊಕ್ಕ ನಮ್ಮ ಯಾನ್ ಬುಡ್ತೀನಿ ಎನ್ನ ಪೊಪ್ಪ ತೀರ್ಪು ಇರತ್ತೆ ಅಪ್ಪಾಗ ನಮಕ್ ಪದ್ರಾಡ್ ಪದ್ರಾಡ್ ದಿನ 15 ಜನ ವೆಜ್ ಇತ್ತಿರತ್ತೆ ಯಾರು ಒಂಜೇ ಮನಸ್ಸು ಕುಲ್ದಿತ್ತೆ ಅಪ್ಪಗೋಸ್ಕರ ಎನ್ನ ಪಪ್ಪಗೋಸ್ಕರ ಏನು ಫುಲ್ಲು ಕುಲ್ದಿತ್ತೆ ಒಂಜೇ ಮನಸ್ಸು ರಾತ್ರಿ ಜಾನಿ ಪೂರ ತರಕಾರಿ ನಾಲೆಚ್ಚಿ ಸಾವುದಾನಿ ಮಾತ್ರ ಪೋರಿತ್ತು ಅರೆಗೋಸ್ಕರ ನಂಗೆ ಆತ್ಮಕ್ಕೆ ತೃಪ್ತಿ ಆವಡು ಪಂಡದು ಅವೊಂಜಿ ಕುಲ್ದೆ ಬಕ ಎನ್ನ ಅನ್ನೆ ತೀರ್ಪೋತಿರತ್ತೆ ಎನ್ನ ಅನ್ನೆ ಅರೆಗ್ಲ ಅಂತೇನಿ ಅರೆಗ್ಲ ಕೋರಿ ಮೀನು ಪೂರ ಬಿಡ್ತೇನೆ ಅಪ್ಪಗ ಏನು ಬಿಡ್ತೇನೆ ಇನ್ನು ಇಂಪಾರ್ಟೆಂಟ್ ದಿನ ಏನು ಬಿಡ್ತೇನೆ ಇನ್ನು ಮದ ಪೆರಜ್ಜಿ ಅವಕ್ಕೆ ಮಾತ್ರ ಏನು ತಿನ್ಪುಜಿ ಅಕ್ಲೆಗೋಸ್ಕರ ತ್ಯಾಗ ಮಂದೆ ಕೋರಿಲ್ಲ ಮೀನಿಲ್ಲ ಅನ್ನ ಬೈಯಾಗ ಮಾತ್ರ ತಿಂತ ಎನ್ನ ಪಪ್ಪ ತೀರ್ದು 2 ವರ್ಷ ಅಂಡು ಎನ್ನ ಅನ್ನೆ ತೀರ್ದು 20 ವರ್ಷ ಅಂಡು ಎಲ್ಲಪ್ಪನಾಗ ఇప్పుడు ಎಲ್ಲಪ್ಪನಾಗನೆ ತೀರ್ದಿರಾರು ಎನ್ನ ಫೇವ್ರೇಟ್ ಅನ್ನಾರು ಮಸ್ತ್ ಇಷ್ಟಾರು ಹುಷಾರಿದ್ದ ತೀರಿ 6 ಸೈನಗಾರೆ 35 ವರ್ಷ ಅನ್ನಗ ದಾದಾಯಿನಿ ಹಟಕಾಯಿನ ತೋಡುಗು ಭೂಮಿ ಅರೆ ಬಾಜೆಲ್ಲ ಒಂದಿತ್ತಿಗೆ ಏನು ಇಲ್ಲ ಕೇಂದ್ರ ನೀರು ಬಕ್ಕೊಂಡು ಸರಿ ಹಾಸ್ಕೊಂತೀನಿ ಬಾಜೆಲ್ಗಾರು ಅವರಿಗೆ ಆಯ್ಜಿ ಸಿಗಲ ಪಸೆ ಆಜಿ ಅಂಚ ಕೈತೀನಿ ಓ ಕಿರಿಕಿರಿ ಅಂಚ ತೀರ್ನಿ ಎಂಕುಲ್ ಬಜಲೆ ಕೇಳಿದಾಕುಲ್ ಸಚಿನ ಬಜಲೆಕೇರಿ ಗೊತ್ತುಂಡ ಬಜಲೆಕೇರಿ ಗೊತ್ತುಂಡ ಇರೇಗ ಕುಡ್ಲಾಡು ಎಂಕುಲು ಮೂಜಿ ಬಜಲೆಕೇರಿ ಗೊತ್ತುಂಡ ಯಾನ್ನ ಮೆಗ್ಗಿ ಅಂದು ಮಾರ ಪಾಪ ಅಲ್ಲನ್ನ ಬೈತಾರೆ ಸಚಿನ್ ಬಜಲೆಕೇರಿ ಗೊತ್ತುಂಡ ಬನ್ನಿ ಲೇ ಯಾನ್ ಕೋರಿಡ್ ತಿನ್ನಂದಿನ ವಸ್ತು ಬಾಕಿದ ಪೂರ ತಿಂಪೆ ಯಾನ್ ಒಂದಿಲ್ಲೊಂದು ತಿನ್ಪುಜಿ ಒಂದು ಕೋರಿದಾದೆ ಒಂದು ತಿನ್ಪುಜಿ ನರಕ ಹೌದಪ್ಪುನೇ ಯಾನು ಎನ್ನ ಕೈಟ್ಲ ಅವತ್ತಾಗ್ತದೆ ಈ ರೀತಿ ಓಲಿಪುನಿ ಯಾನ್ ಎನ್ನ ಅಮ್ಮನೊಟ್ಟಿಗೆ ಇಪ್ಪುನಿ ಯಾನ ಅಮ್ಮ ಪುರ ಪಪ್ಪಜ್ಜತೆ ಕಲೆಜ ಕರ್ಮ ಗಟ್ಟಿ ಕಲೆಜ ತಿನ್ಪೆ ಅವು ತಿನ್ಪುಜಿ ಎಂಕುಲಿತ್ತ ಮೂಲು ಸಟ್ಲಾತ ಮೈ ಫೇವ್ರೆಟ್ ಕಲಜ ಯಾನ್ ತಕ್ಕಿಯವು ಹಸ್ಬೆಂಡ್ ಒಲಿಪುನಿ ಮೂಲೆ ಒಟ್ಟಿಗೆ ಎಂಗಳು ಒಟ್ಟಿಗೆ ಮೂಲೆ ಇಲ್ಲಡುಲ್ಲ ಇರೇ ಬಜಲೆಕೇರಿ ಗೊತ್ತುಂಡಕ್ಕೇನ್ಮೆ ಬಜಲೆಕೇರಿ ಗೊತ್ತುಂಡ ಕುಡ್ಲಾಡು ಸ್ಟೇಟ್ ಬ್ಯಾಂಕ್ रोशन मैं आज कोरी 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 बनाता हूँ मैं आज कोरी लेकर आया आज कोरी है कोरी है क्या लुम्बी बक्कोंड कोरिद कलर चेंज बोल्दु इत्ते ಈ ರೀತಿ ಬಜಲಿಕೇರಿ ಉಳ್ಳರೆ ಇಜ್ಜಿ ಯಾನಿತ್ತೆ ಹೆಸರಕ್ಕಲ್ ನಿನಗೆ ಗೊತ್ತುಂಡ ಬಜಲಿಕೇರಿದ ಅಕ್ಕ ಪನ್ಸೋಬಾ ಆಯಕ್ಕ ಗುಡ್ ಮಾರ್ನಿಂಗ್ ನಮಸ್ತೆ ಥ್ಯಾಂಕ್ ಯು ಹಲೋ ಭಲೇ ಎರಡು ಉಣ್ಕರ ಆಯರ ಊಟ ಇದರಲ್ಲಿ ತರಕಾರಿ ಥ್ಯಾಂಕ್ ಯು ಬರ್ಚಿ ಕೋರಿ ಬಿಡ್ತಿ ಅಂಬಿಟ್ಟು ಕೂಡ
ಯಾರು ಕೋರಿ ಬಿಡ್ಲಿಕ್ಕೆ ಬರ್ತಿದ್ವಿ ತುಪ್ಪರ ಕೋರಿ ದಿಕ್ಕಿನ ಸಚಿನ್ ಕೊಕ್ಕ ನೋಡ ಸಚಿನ್ ಕೊಕ್ಕ ನೋಡು ನೋಡು ಎಷ್ಟು ಕ್ಲೀನ್ ಆಯಿತು. ನನಗೆ ಹಾಗೆಲ್ಲ ಆಗೋದಿಲ್ಲ, ನನಗೆ ಎಲ್ಲ ತೆಗಿಬೇಕು ಇದರದ್ದು ಒಂದೊಂದಾಗಿ ತೊಳೆದು ಪಾತ್ರೆ ತೊಳೆದಿಗೆ ಹೊಟ್ಟೆ ಅರಿಪೆಯಲ್ಲಿ ಇಟ್ಟಿದ್ದೇನೆ ಆಯ್ತಾಯ್ತಾ. ಇನ್ನು ನಾನು ಅದನ್ನು ಕಜಿಪು ಮಾಡುದೆ, ಅಲ್ಲೆಲ್ಲ ತರಕಾರಿ ಎಲ್ಲ ಮೂರಿ ಇಟ್ಟಿದ್ದೇನೆ ಆಯಿತಾ ಮಸಾಲೆಗೆ, ಅಲ್ಲಿ ತೋಪಿಟ್ಟಿದ್ದೀನಿ ಗ್ಯಾಸಲ್ಲಿ. ಈಗೆಲ್ಲ ಸಚಿನ್ ಇಲ್ಲಿ ನೋಡ ನಮ್ಮದು ಟೊಮೆಟೊ ಬಾತಾ. ಇವತ್ತು ಚಿಕನ್ ಅಲ್ವಾ, ನಾವು ಬರ್ತೇವೆ ಬನ್ನಿ ಬನ್ನಿ. ಓ ಕೋರಿ ಬಾರಿ ಬೇ ನಾವು ಬುಲಿಪಿಗೆ ದಾದೆ ಬುಲಿಪು ನೀಯೇ ಮಂಟೆ ಇರ್ನ ಅಂಚದಾಲಜ್ಜಿ ಓ ಅವೇ ಕೊಕ್ಕಡ್ ರೆಡ್ ಉನ್ಕವೇ ಅಂದೇ రెడ్ సల దిక్కుడు జాస్తి దిక్కు టేస్ట్ ఇప్పుజి వరకుల్లి ఇంకా కప్పు కప్పు పెరబెల్లి దాలా ఇంకా పూర కలర్ పూర చేంజ్ ఆవుడు ఎన్న ఇల్లడ పనిపే కోరిದ టేస్ట్ ఎప్పుజింది దెక్కనగనే ఆ నమ్మನೆ పుల్లె ఇంకా ಒಂಜೊಂಜಿ ದೆಕ್ಕದು ಕೂಡ ಒಂಜಿ 2-3 ಸಾರಿ ದೆಕ್ಕೊಡು ಕಲ್ಲರ್ ಕೆಂಪು ಕೆಂಪು ಉಪ್ಪುನ ನೀರು ಬುಲ್ದು ಆವಡು ದೆಕ್ಕದು ಅಂಚಣ್ಣ ಮಾತ್ರ ಶುಂಠಿ ಬೆಳ್ಳುಳ್ಳಿ ಗುದ್ದೊಂದಿಲ್ಲ ದಯಪಂಡ ಪೇಸ್ಟ್ ಮಂದಿಜಾನ ಅవి ಕೊಟ್ಟಿಗೆ ಪಾರ್ದು ಗುದ್ದುಂಡ ನಮಕೊಂತ ಟೇಸ್ಟ್ ಆಪು ಗೊತ್ತುಂಡೆ ಬೊಕ ಕೋರಿ ಬೈಪನಾಗ ಏಪಲ ಪಾಡ್ನಾಗ ನಮಕ್ ಇಂಚ ಪಾಡುವತೆ ಬೊಕ ಲಾಸ್ಟ್ ಕೊಂತ ಬೇಸೊಪ್ಪುಲ ಜೀರಿಗೆಲ್ಲ ಗುದ್ದುದುಂಡತೆ ಒಟ್ಟಿಗೆ ಅವು ಬೇಯ್ಯನಾಗ ಕೋರಿ ಬೇಯ್ಯನಾಗ ಪಾಡೋಡು ಇನ್ನ ಟೇಸ್ಟ್ ಮಾತ್ರ ಡಿಫ್ರೆಂಟ್ ಅದು ಕೊರ್ಪುಂಡು. ಅವು ಒಂಜಿ 2 ರೆಸಿಪಿ ಪಾಡ್ದವರ ಮಂತ್ ತುಲೆ ಇಲ್ಲಡು ಮಸ್ತ್ ಶೋಕ ಕೋರಿದ ಐಕ್ ಯಾನು ಶುಂಠಿನ ಎಂಕಲ್ನ ಇಲ್ಲಾರ್ದು ಎಂಕುಲು ಮಂತ್ ರೆಡಿಮೇಡ್ ಕನಪುಜಿತ್ತ ಯಾನು ಅವಟ್ಟು ಮತ್ತು ಪುರಿ ಮಾ ತುಪ್ಪುಡಿ ಅವೇಟು ಐಕೆ ನಾವು ಪೂರ ದಾಲ ಕನ್ಪುಜಾನು ಎಂಕಿಂಚೆನಿ ಗುದ್ದುದು ಮನ್ಪಡು ಗುದ್ದು ಅಂಚಪುರ ಸಂಗತಿ ಕೋರಿದ ವಿಷಯ ಆಯ್ಜಿ ಬುಕ್ಕ ದೇವರ ಟೇಸ್ಟ್ ಕಮ್ಮಿ ಆಪುಂಡು ಮಲ್ಲೆಜ್ಜಿ ಆಯ್ತಾ. 10 ಸಲ ದೆಕ್ಕರೆ ಬಲ್ಲಿ ಓ ಪ್ಲೀಸ್ ಪೋಡಿ ಟೇಸ್ಟ್ ಕಮ್ಮಿ ಆಪುಂಡು ಮಂಡೆ ಅರ್ಥ ಮಂತಲ್ಲಿ ಮಿರಗೆ ದಾದಾಪುನ್ಯ ಕೋರಿದ ಗಜಿ ಕೋರಿ ಬಲ್ಪು ನೀಚನಾಗ ಟೆನ್ಷನ್ ಆಪಿನ್ಯ ಸೋಬಾ ತಿನ್ಪುನಿ ಆನೆ ಹಿಂಗೋ ಸಮಾಪಜಿ ಗೊತ್ತು ನಂಚ ದೆಕ್ಕಿಜ್ಜಿನ ಕೋರಿ ಬಲ್ದಾತನು ಎನರ್ದ ಬಲ್ದಾತನು ಕೋರಿ ಅದೇ ಅಂದೇ ಬೇತೆಲೆ ಬಡ್ಚ ಕೋಟೆ ಅಂದ್ರೆ ದಾದೆ ಶೋಭಾ ಎಂಕ ಬಡ್ಚಿ ರೋಷನ್ ಕ್ಯಾರಿ ಆಯ್ತು ಇನ್ನ ಮಾತ್ರ ಯಾವಾಗ ನನ್ನೆಲ್ಲ ಇವು ಬಡ್ಚಿ ಎಂಕ್ ದಾನಿ ಬಡ್ಚಿ ಶೋಭಾ ಭಾರತಕ್ಕ ಪನ್ ಶೋಭಾ ಅಂದಿ ಎಂಕ ಬಡ್ಚಿಗೆ ದೇವರೇ. ಎಂಕಲೇನು ದಾದೆ ಗೊತ್ತುಂಡೆ ಎಂತ ಗೊತ್ತುಂಟ ಸಚಿನ್ ನಮ್ಮದರಲ್ಲಿ ನನ್ನ ಲೈವಲ್ಲಿ ಬರುವವರದು ನನಗೆ ಶೋಭಾ ಮತ್ತು ವನಿತಾ ಉಂಟಲ್ಲ ನನ್ನ ಫೇವ್ರೇಟ್ ಆಯ್ತಾ ಅವರು ಇಬ್ಬರು. ಅದು ಎಂತ ಅಂತ ಗೊತ್ತಿಲ್ಲ ನಮಗೆ, ಎಂತ ಕಲೆಕ್ಷನ್ ಉಂಟಂತ ಸಹ ಗೊತ್ತಿಲ್ಲ. ಅವರು ನನ್ನ ಫೇವ್ರೇಟ್ ಪರ್ಸನ್ ಅವರು ಶೋಭಾ ವನಿತಾ, ಈಗ ಅರ್ಷಿ ಬಂದಿದ್ದಾಳೆ ಹಾಗೆ ನನಗೆ ಎಲ್ಲ ಫೇವ್ರೇಟ್ ಅವರು. ನೀರು ಶರಣ್ಯ ಹಾಯ್ ಅಭಿ ಕ್ಯಾರೆ दादा माता के नोडला इवड़गे बाहर देखा होंगे अंद ब्रेकफास्ट हो गया ये मेरा ब्रेकफास्ट हो गया मेरे को आज टमाटो बात है दादा माता के नोडला इवड़ू अंद अभी बंदर किधर है ये तू बंदर को देखता है बंदर वो गया रे उसका आपे में का साथ बंदर गया उसका आपे में ना उसको वो कल करंट हो गया ना इसलिए वो आपे में लेके गया उसका मंगा का अभी नहीं है वो पापा है ना वो यान फेवरेट अत्ते वो सचिन इर्ला फेवरेट ये अंच पंड पण अंचत् फेवरेट पंड दादे गोतुंडे पोन्नुल्लेडो इंक अकल ಒಂಜಿ ವರ್ಷ ಆತು ಎನ್ನ ಲೈವ್ ಏಪ ಸ್ಟಾರ್ಟ್ ಆತಂದು 500 ಸಬ್ಸ್ಕ್ರೈಬ್ ಪನ್ನಾಗ ಸ್ಟಾರ್ಟ್ ಆತಿನ ಲೈವ್ ಈ ಸೋಬನ ಅಕಲ್ ಬತ್ತದು ಎಡ್ಡೆ ಕಲೆಕ್ಷನ್ ಆಯ್ತು ಇರು ಮುರಣ್ಣ ಇಂಚು ಬತ್ತಾರದೆ
ಯಾ ಬಂಡತೆ ಅರ್ಶಿ ಬೊಕ್ಕ ಸಚಿನ್ ಯಾನ್ ಪುದರ್ ಪೂರ ಬಂತೆ ಸಚಿನ್ ಬೊಕ್ಕ ಮಸ್ತ್ ಜನ ಉಳ್ಳೇರು ಗೊತ್ತಂಡೆ ಎನ್ನ ಅಂಚ ಆಗ್ಲೇ ಮತ್ತೆ ಹಿಂಗೆ ಬುಡ್ದು ಪೋಯರ ಆಪುಜಿ ಹೆಂಗೆಲ್ಲ ಸಂಬಳ ತಿಕ್ಕಣ ನಿಗ್ಲೆ ಲೆಪ್ಪುಜಿ ಯೂಟ್ಯೂಬ್ನ ಸಂಬಳ ತಿಕ್ಕಣ ಅಂತ ಕ್ಯಾಮ್ರಾ ಬಲ್ಲಿ ಅದೇ ಸರಿ ಆವಡು ಬಿಡ್ಲಿ ವೀರು ಆ मुझे जनता नेम पंदर सरी बिಡ್ಲಿ ए बा इज्जी सचिन थैंक्स आंदवे अंच पंड्रे सचिन कोप हेग बंत चिकन कोर्लेक या मंत दीपे बका बेले अಕ್ಕ ಪಾಪ ಸಚಿನ್ ಪೂಜಾರ್ಲು ಕೋಡೆ ಮಸ್ತ್ ಸಪೋರ್ಟ್ ಪಾತಿರ್ದೇರು ನಿಜ ಅಂಚಮ್ಮ ಸಪೋರ್ಟ್ ನಮಕ್ ಇತ್ತು ನೆಡ್ಡೆ ಆಯ್ತಾ ನಮಕ್ ಮಾತು ಸಪೋರ್ಟ್ ಅದು ಪಾತಿರೋಡು ಶೋಭಾ ಇಜ್ಜುನುಂಡತ ಬಾರಿ ಬಂಗ ಏರ್ಲ ಇಜ್ಜೇರಿಂದಾಂಡ ಸಚಿನ್ ಮಸ್ತ್ ಎಡ್ಡೆ ಅವೇ ಈಡ್ ಪೋಟಿ ಅಡ್ಚಿ ಈರ್ಲ ಎನ್ನ ಫೇವ್ರೆಟ್ ಅವೇ ಎನ್ನ ಬತ್ತಿನಕ್ಕಳು ಎಂಡ ಎಡ್ಡೆ ಪಾತಿರ್ನಕ್ಕಳು ಮಾತ್ರ ಫೇವ್ರೇಟ್ ಈರು ಅರ್ಶಿ ಬಕ್ಕ ಶೋಭಾ ವನಿತಾ ಬಕ್ಕ ಕಡಲಪ್ಪೆ ಜೋಕುಲು ಬಕ್ಕ ಕೆಲವುಲ್ಲಿ ಹಿಂಗೆ ಪಾಂಡ್ರೆ ಏನು ಅಂದು ಪನ್ಪುನ್ ಪಲ್ಲೆ ಪುದಾರ ಈಗ ಪೂರ ಬೂರು ಮಾತೆಲ್ಲ ಇತ್ತೆ ವನಿತಾ ಬತ್ತಲ್ಲ ಇವು ಆಯಕ್ಕ ಬಂಡಲ್ಲ ಅಲ್ಲಿ ಕೋಡೆ ಎನ್ನಲ್ಲ ಇವಾಗ ಬತ್ತಿನೇ ಇಜ್ಜಿ ಸಚಿನ್ ಶೋಭಾ ಕೋಡೆ ಬತ್ತಿನೇ ಇಜ್ಜಿ ಕೈಲ್ತಲ ಕೋಡೆ ಎಂಚೆ ಕೋಡೆ ಎಂಚ ಹಾಯ್ ವನಿತಕ್ಕಾಗೆ ಸಚಿನ್ ಬತ್ತಿರ್ತುಲೆ वाह दीदी वाह क्या रे क्या बात कर रहे तू अभी मैं कोरी का कल्पी बनाता है वो मैं पूरी डाल के बनाता है ये चिकन मसाला है ना ये डाल कर मैं बनाता है थैंक यू वनिता का थैंक ए सचिन पोई ना अंचमंबर बल्ली सचिन कोडे ಎಂಚಗೆ ನಿತಿನ್ ಹಾಯ್ ಅಕ್ಕ ನಮಸ್ತೆ ನಮಸ್ತೆ ನಿತಿನ್ ಲೈಕ್ ಕೊರ್ಪಿದ್ದಾರೆ ಎಲ್ಲ क्या है रोशन लाइक लाइक कर दो एक लाइक कर दो रोशन ऐसे कैसे आप लोग ऐसे जाता है मेरा छोड़ के उल्ले पोइन्या कोड़े इंग नोटिफिकेशन बैदिनी जंद शोभा वनिता डन का थैंक यू सचिन उल्लारा कोरदा कार पुजी इल पोंडे अन कोरदा कार कोर पुजी ये बिल्कुल करे कोरदा कार सब कोरदा कार कोर पूजे अनारे पोंडा इर उंतले रिगन कोरदा कार कोरपे ಇದು ಯಾರು ಬರೆದ ಕಥೆಯು ನನಗಾಗಿ ಬಂದ ವ್ಯಥೆಯು ನಾನೇನು ಅರಿಯಲಾರೆ हे अर्शी बोला अर्शी बारा अर्शी कम कम डार्लिंग ओय पल्ले పొన్నుగు ससार आय गंद अक्का किचन क्या रे ओ भारत इस पल्ले सचिन पल्ले पल्ले अक्का किचन ಅಲ್ಲಿ ಬೆಕ್ಟ್ ಆಗುತ್ತಾ ಕಿಚನ್ ಕಟ್ಕೊಳ್ಳಿ ಹಾಂ ಅಂದರೆ ಯಾತ ಅಪ್ಪುಜಿ ನಿತಿನ್ ಅಕ್ಕ ಕಿಚನಲ್ಲಿ ಇನ್ಫೆಕ್ಷನ್ ಆಗುತ್ತಾ ಇಲ್ಲ ಇಲ್ಲ ಆಗಲ್ಲ ನನಗೆ ಪೊನ್ಪು ಸಸಾರ ಆಯ್ತು ಪೊನ್ನೊಂದು ಸಸಾರ ಅದೀಲ ಮೂಸುಂದ 10 ರೂಪಾಯಿ लेग प्लीज कोर्लेक ಏರಿಗಿಂದಿ ಅನ್ ಕೊರ್ಪಿ ನೈಟ್ ಒಂಜಿ ಆಜಿ ಎಲುಪ್ಪುನು ಸಚಿನ್ ಕೇಂಡೇರು ಸೋಬಗ್ ಬೋಡ ಲೆಗ್ ಪೀಸ್ ವನಿತಗ್ ಬೋಡ ಲೆಗ್ ಪೀಸ್ ಕಿರಿ ಸಿಪ್ ಕಟ್ಟುಕೊಳ್ಳಿ ಅಕ್ಕ ಓ ಹೌದಾ ಅದು ಇಲ್ಲವ ನನ್ನ ಹತ್ರ ಇಂಕ ವೆಜ್ಜಿ ನಿಕ್ಕಲ್ ವೆಜ್ಜಿ ಇನ್ಫೆಕ್ಷನ್ ಆಗುತ್ತಕ್ಕ ಥ್ಯಾಂಕ್ಸ್ ಆಯ್ತು ಆದರೆ ನನ್ನ ಹತ್ರ ಇಲ್ಲವ ಅದೆಲ್ಲ ಅವಳು ಕೋರಿ ಸಾಮಾನು ಸಮಾ ಮಲ್ಪುನ ತೂದು ಸೋದ್ಯ ಪೋ ಅಂದು ಇಂಚು ಕೇಳಿ ಓಪನ್ ಶೋಭಾ ಪ್ಲೀಸ್ ಎಂತ ಇಲ್ಲವ ನನ್ನ ಹತ್ರ ಇದು ಕಟ್ಲಿಕ್ಕೆ ಹೇಳುದಾ ನನ್ನ ಹತ್ರ ಇಲ್ಲವ ನಿತಿನ್ ಎಂತ ಮಾಡುದು
ಸೋಬದಾನೆ ರಜೆನಾಗೆ ಬಲ್ಲೆ ಬಲ್ಲೆ ನಿಚ್ಚಿ ಬನ್ನೆ ದುಪ್ಪಟ್ಟಾದ ಸ್ಕರ್ಟ್ ಕಟ್ಕೊಳ್ಳಿ ಅಕ್ಕ ದುಪ್ಪಟ್ಟ ಶೇಕೆ ಆಗ್ತುಂಟಾ ನನಗೆ ಅದೆಲ್ಲ ಅಭ್ಯಾಸ ಇಲ್ಲವ ನಾವು ಹೀಗೇನೆ ಕುಡ್ಲದವರಿಗೇನೆ ಮಾಡುದು ತಿನ್ನುವುದೇ ನಿತ್ತಿನ ಪುನರ್ದ ಆಧಾರ್ ಪಡ್ಯ ಪುನಃ ನಿತಿನ ಪುನರ್ದ ಅಡರ್ ಪೊಡಿ ಅವ್ಗೆ ಆಯ್ತು ಮೋನೆಗೆ ಕಟ್ಲಿ ಇದೇಗ ಇನ್ಫೆಕ್ಷನ್ ಆಪುಡು ಬಂದ್ಪುನು ಆತಂಚಿ ಇನ್ನಂತಂದು ಇಜ್ಜಿ ಕರೆಕ್ಷನ್ ಅಕ್ಕ ಯಾನೀನಿ ತಿನ್ಪುಜನ ಯಾನ್ ಮಂತ್ ದಾನಿ ಯಾನ್ ಏರೇ ಕೊರ್ಪಿನ ಪ್ಲೀಸ್ ಖರ್ಚೀಪು ದುಪ್ಪಟ್ಟ ಸ್ಕ್ಯಾಪ್ ಅನಿಯಾನ್ ಕಟ್ಕೊಳ್ಳಿ ಯಬ್ಬಾ ಅದೆಲ್ಲ ಕಟ್ಲಿಕ್ಕೆ ಅಭ್ಯಾಸ ಇಲ್ಲವಾ ನೋಸ್ಗೆ ಕಟ್ಕೊಳ್ಳಿ ಅಕ್ಕ ಪ್ಲೀಸ್ ಎಂತವಾ ನಾನು ಅಡುಗೆ ಮಾಡುದ ಯುದ್ಧಕ್ಕೆ ಹೋಗುದ ಅಲ್ಲವ ನಾನು ನನಗೆ ಆ ಥರ ಎಲ್ಲ ಕಷ್ಟ ಆಗ್ತದೆ ನನಗೆ ಅದು ದಮ್ಮು ಕಟ್ತದೆ ಅರೆ ಸೆಕೆಕ್ಕೂ ಕಷ್ಟ ಬರಂದು ಕೋರಿ ಮಲ್ತಂದು ಉಳ್ಳೇರು ಇಮೇನ ಮೂಲ ಇಂಗ್ಲೀಷ್ ಅನ್ನ ಮಾರೆ ಕಟ್ಟರೆ ಆಪುಜಿ ಮೂಗುಗೆ ಆಪುಜಿ ರಿಕ್ವೆಸ್ಟ್ ಫಾರ್ ಪ್ಲೀಸ್ ಇನ್ಫರ್ಮೇಷನ್ ಇನ್ನು ಮುಂದೆ ನಾನು ಅದು ಮೀಶೋದಲ್ಲಿ ತರಿಸ್ತೇನೆ ಆಯ್ತಾ ಮೂಗೆ ಕಟ್ಟದು ಯಾನು ಕಜಿಪ್ಪು ಮಲ್ತೊಂದಿಲ್ಲ ಅಂದ ಬಲ ಒಟ್ಟಿಗೆ ಮನ್ಪಗ ಸೇರ್ದು ನಮ್ಮ ಅಂದು ಇರೇಗ ಕಡುಪು ಮುಜೆ ಬಕ್ಕರ್ ನಿತಿನ್ ಎಂಕು ವೆಜ್ಜಿಗೆ ಶೋಭಾಗ ತೆಲಿಪ್ಲೆ ವಶಂತ್ I say you super chat akka. I like you, subscribe you akka. Thank you. Super chat getan bare. Okay, thanks. Please use safe information. Taka, please ಕಟ್ಕೊಳ್ಳಿ ನೀವು ಹೇಳಿದ ನಂತರ ಕಟ್ತೇನೆ ಆಯ್ತಾ ಭೂಮಿಕಾ ಗುಡ್ ಮಾರ್ನಿಂಗ್ ಸೀಸ್ ಗುಡ್ ಮಾರ್ನಿಂಗ್ ಸೋಯಾಬೀನ್ ಅಲ್ಪ ಎಂಟು ಕೋರಿ ಎಂಟು ಮುಲು ಪುಡ್ಸಿದ್ದೀನಿ ಎಂತ ಗೊತ್ತುಂಟಾ ನಿತಿನ್ ನೀನು ಈ ಥರ ಹೇಳಿದ್ದಕ್ಕೆ ನಿಮಗೆ ತುಂಬ ಧನ್ಯವಾದ ಆಯಿತಾ ತುಂಬ ಥ್ಯಾಂಕ್ಸ್ ನಿಮಗೆ ಟೆನ್ಷನ್ ಮಾಡಬೇಡ ನನಗೆ ಆ ಥರ ಎಲ್ಲ ಏನಾಗಲ್ಲ ಆಯಿತಾ ನಾವು ಹೀಗೇನೆ ಮಾಡೋದು ಅಂದರೆ ತುಂಬ ಜನ ಮುಖಕ್ಕೆ ಕಟ್ಟಿದರೆ ನನಗೆ ದಮ್ಮು ಕಟ್ತದೆಯಾ ಮುಸಿ ದಮ್ಮು ಕಟ್ಟು ಸಾಯ್ತಾರೆ ಮಾರ ಅದೆಲ್ಲ ಬೇಡ ಅಂತ ಆಯಿತಾ ಟೆನ್ಷನ್ ಮಾಡಬೇಡ ಏನಾಗಲ್ಲ ನನಗೆ ನಿನ್ನ ಅಕ್ಕನಿಗೆ ಕಟ್ಕೊಳ್ಳಿ ಅಲ್ಲ ಅದು ಬಾಯ್ಲರ್ ಕೋಳಿ ಕಟ್ಕೊಳ್ಳಿ ಬೇಗ ವಾಜಿ ಕಟ್ಕೊಳ್ಳಿ ಅಂದು ಮಾರ ಪಾಪ ಮಾರ ಅಕ್ಕ ಐ ಆಮ್ ರಿಕ್ವೆಸ್ಟ್ ಯು ಪ್ಲೀಸ್ ಕಟ್ಕೊಳ್ಳಿ ಉದಯವರೇ ಆಯ್ತಾ ನಾನು ನಿಂಗೆ ಆಪೋಜಿ ಮಾರೇ ಓ ನಿತಿನ್ ಆಗಲ್ಲ ಕಡ ನನಗೆ ಅದೆಲ್ಲ ಕಟ್ಟಿದ್ರಿ ನೀವು ನಮ್ಮ ಅಕ್ಕ ಥರ ಪ್ಲೀಸ್ ಇನ್ಫೆಕ್ಷನ್ನು ಅಕ್ಕ ಪ್ಲೀಸ್ ಕಟ್ಕೊಳ್ಳಿ ಒಂದು ಏರು ಗೊತ್ತಿಜಲ್ಲ ಬಾರಿಗೆ ಅದು ಮಧ್ಯಾಹ್ನಕ್ಕೆ ದಾದೆ ಗಮ್ಮತಿ ಅಕ್ಕ ಯಾನಲ್ಲ ಬರೋಡೆ ಮನಸ್ಸಿಗೆ ಬಲೆ ಹೆಂಗೆ ಟೊಮೆಟೊ ಸಾರು ಭೂಮಿಕಾ ಟೊಮೆಟೊ ಸಾರು ಹೆಂಗೆ ಬತ್ತ ತರಕಾರಿ ಟೊಮೆಟೊ ಸಾರು ಬೇಕು ಉಪ್ಪಡ ಹಪ್ಪಳ ಪನಚವೆ ಹೆಂಗೆ ಕೋರಿ ಬಂದದ್ದು ಏರ್ಲ ಕೊಕ್ಕ ಬಂದು ಪನರ್ಚಿ ಒನ್ ಟೈಮ್ ಟ್ರೈ ಮಾಡಿ ಅಕ್ಕ ಪ್ಲೀಸ್ ಭೂಮಿಕಾ ಬೆಲೆ ಯಾನಿತೆ ಬೇಗ ಹಾಕೊಂಡು ಸಿಂದುಂಡು ಹಿಂಗಿಟ್ಟ ಒಂದು ಇಜ್ಜಿ ಎಂತವಾ ಆಗಲ್ಲ ಆಯ್ತಾ ನನ್ನದು ಕೋಳಿ ಹಾಕುವ ಇದೆಲ್ಲ ಸ್ವಲ್ಪ ಕಬಾಬಿಗೆ ಎತ್ತಿಡ್ತೇನೆ ಆಯ್ತಾ ಭಾರೀ ಲಾಯಕದ ಕಜಿಪು ತುಪರ ಸ್ವಲ್ಪ ತೆಗೆದಿಡುವ ನಮಗೆ ಬೇಕು ಕಬಾಬ್ ಮಾಡಲಿಕ್ಕೆ ಈಗಕ್ಕೆಲ್ಲ ನಾಳೆಗೆ ಈಗ ಕೊಕ್ಕ ಇರುವಾಗ ಅದೆಲ್ಲ ತಿನ್ನಲಿಕ್ಕೆ ಆಗೋದಿಲ್ಲ ಅಲ್ಲ ನಮಗೆ ಸ್ವಲ್ಪ ಮಾಡೋಣ ಆಯ್ತವಾ ಇಷ್ಟೆಲ್ಲ ಮಾಡಿ ತಿಂದರೆ ಆಗಲಿಕ್ಕಿಲ್ಲ ನೋಡ ಸಚಿನ್ ಟೇಕ್ ದಿಸ್ ಎನ್ನ ಕಜ್ಜಿಪು ಅಡಿಬೇಲೆ ಹಾಕೊಂಡು ಮುಲ್ಪ ಯಾವ ಒಂದು ಯಾವತ್ತ ಸಚಿನ್ ನಮಕ್ ಕಬಾಬ್ಗೆ ಆವತ್ತೆ ಒಪ್ಪಾಡ ನೀನು ಬಂದ ಮೇಲೆ ತಾನೆ ಇಷ್ಟು ಚಂದ ಈ ಬಾಳು
ನೀನೆ ತಾನು ಹೇಳಿಕೊಟ್ಟೆ ಪ್ರೀತಿಸಲು. ಕಾರ್ ಪಾಡಿ ಸಚಿನ ನನ್ನ ಬಲೆ ಬೊಕ್ಕ. ಓಕೆ ಎಂತ ಕಚ್ಪಾಡಿ ಮುಲ್ಲಾಂಡಿಗೆ ಓ ಸುಳ್ಳುಲ್ಲ ಪನ್ಪರ ತೀರು ಯಮ್ಮಿ ಯಮ್ಮಿ ಚಿಕನ್ಗೆ ಅತ್ತು ದಾದಕ್ಕೆ ಪಂಡ ಕೆಲವರು ಶುಕ್ರವಾರ ತಿನ್ಪುಜೇರಿಗೆ ಎಂಕಲ್ಲ ಲೈವ್ ದತ್ತು ಪಂಡೇರು ಐಕ್ ನಾನು ಅನ್ಕುಲ್ಲ ತಿನಾಯರು ಬಂಡದು ಯಾನ್ ಅಂಚ ಪಣ್ಣಿ ಪನ್ನೆಡ್ದಾನ ತಪ್ಪುಜ್ಜದ ಹಾಂ ತಪ್ಪಲ್ಲ ಏತು ತೆಕ್ಕರ ಒಂಜಿ ದೆಪ್ಪುನು ಒಂಜಿ ದಕ್ಕುಡು ಒಂಜಿ ದೆಪ್ಪುನು ಒಂದು ದಕ್ಕುಡು ಅನ್ನ ಇಂಚೇರಿ ಮಾತ ಎಮ್ಮಿ ಎಮ್ಮಿ ಕಜಿಪು ಯಾನ್ ಸುಳ್ಳು ಪಂಡಿ ಒತ್ತರಡ ನಿಕ್ಕುಲು ಏನು ಇಲ್ಲಾಗ ನಾಡೊಂದು ಆಯ್ತು ಹೇಗ್ಲೆ ಕಮ್ಮಿ ಆಗ್ತಾ ಅಂದಾತ ಸಚಿನ್ ಪಲ್ಯವರ ಅಂದಾತ ಯಾನ್ ಕಜಿಪ್ ಮಲ್ಪುನು ರಡ್ಡು ಪ್ರಾಪರ ಬಟ್ಟಲು ಪಾಡ್ದು ಉನ್ಪುನೆ ಸಚಿನ್ ದಾಲ ಪೊಡಿ ಹಚ್ಚಿ ಸೊ ಬೇಯಾಡಿ ಅದಕ್ಕೆ ಸ್ವಲ್ಪ ಉಪ್ಪು ಹಾಕುವ ಚಿಕನಿಗೆ ಚೂಕುಡ ಕಜ್ಜಿಪ್ಪು ಉಪ್ಪು ಹಾಕುವ ಜಾಸ್ತಿ ಹಾಕಬಾರ್ದು ಆಯ್ತು ಅದು ಹುಡಿ ಉಂಟಲ್ಲ ಅದರಲ್ಲಿ ಸ್ವಲ್ಪ ಎಂಥದ ಉಂಟು ಉಪ್ಪುಂಟು ಸ್ವಲ್ಪ ಚಿಕನ್ ಉಪ್ಪು ಹಾಕಿ ಹೇಳಿಬೇಕಲ್ಲ ಹಾಗೆ ತದನಂತರ ಎಂತ ಮಾಡಲಿಕ್ಕೆ ಉಂಟು ನಾನು ಸ್ವಲ್ಪ ಲಾಸ್ಟಿಗೆ ಆದ ನಂತರ ನಾನು ಇದಕ್ಕೆ ತುಪ್ಪ ಹಾಕ್ತೇನೆ ಮಂಜಳದ ಪುಡಿ ಹಾಕಿದೆ ಇನ್ನು ಎಂತ ಇಲ್ಲ ಒಂದು ಸ್ವಲ್ಪ ಲಿಂಬೆ ಪುಳಿ ಪುಂಟಬೇಕಿತ್ತು ಆದರೆ ಲಿಂಬೆ ಇಲ್ಲ ಪುಂಟುದೇ ಮನವು ಆಡಿದೆ ಈಗ ಎಂತವ ನನ್ನ ಕಿಚನ್ ನೋಡಿ ಸಚಿನ್ ಸ್ವಲ್ಪ ಗಜಿ ಬಿಜಿ ಆಗಿದೆ ಉಂಟು ಬೇಜಾರು ಮಾಡಬೇಡಿ ಆಯ್ತಾ ನೋಡಿ ಸ್ವಲ್ಪ ಬಿಜಿ ಆಗಿದೆ ಇದು ನಾಳೆಗೆ ತುಳಿದಿಟ್ಟರೆ ಫ್ರಿಜ್ಜಲ್ಲಿ ನಾಳೆಗೆ ಆಗ್ತದೆ ಅದರಲ್ಲೇ ಇರಲಿ ಎಲ್ಲ ಗಜಿಬಿಜಿ ಆಗಿದೆ ಆಯಿತಾ ನೋಡಿ ಚಿಕನ್ ಬೇಯಲಿಕ್ಕೆ ಇಟ್ಟಿದ್ದೇನೆ ಸಚಿನ್ ನೋಡ ಸಚಿನ್ ಚಿಕನ್ ನೋಡ ಇದಕ್ಕೆ ಮಸಾಲೆ ಎಲ್ಲ ಹಾಕ್ಬೇಕಾಯ್ತಾ ಓ ಮೇಘ ಎಂಕ್ ಲೆಗ್ ಪೀಸ್ ಲಡೆ ಮನ್ ಪೆರಿಜ್ಜಿ ಸುರಿಕೆ ಬಂದಿ ಲಡೆ ಮನ್ ಪೆರಿಜ್ಜಿ ರೋಷನ್ ಕೊರ್ನೆಂತಿ ನೋಡು ಪೆಟ್ಟಿಲಡೆ ಮಾತ್ರ ಈ ಥರ ಏರಿಗಳಿಗೆ ಟಿಕ್ಕಾದು ಪೆಟ್ಟಿಲಡೆ ಮನ್ಪೊಡ್ಚಿ ಸಮಾಧಾನ ಲೈಂಟ್ ಬೆಲೆ ಕೊರ್ಪ ಚಿಕನ್ ಓ ಅಜ್ಜ ಯಾನು ವೆಜಿಟೇರಿಯನ್ ನಾನ್ ವೆಜ್ ತಿನ್ನು ಪೂಜೆ ಎಡ್ಡೆ ಅಂಡು ವೆಜಿಟೇರಿಯನ ಇಂಕೊಂಚ ಭಾರಿ ಖುಷಿ ಅಂಡು ಎಡ್ಡೆ ಅಂಡು ಆಯಕ್ಕ ಏ ಭೂಮಿಕಾ ಲೈಕ್ ಕೂರ್ಲೇವಾ ಮದಪರ್ಚಿ ಮೇಘ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಮೇಘ ಹಾಯ್ ಅಕ್ಕ ರೋಷನ್ ಪನ್ನ ರೋಹನ ಸಾರಿ ಆಹಾ ಓಕೆ ರೋಹನ್ ಸೀಟ್ ಸೂಪರ್ ಸಚಿನ್ ನೋಡ ಎಂತ ಚಂದದ ಕೂರೆ ಸಚಿನ್ಗೆ ಬಾಯಲ್ಲಿ ನೀರು ಬರ್ತುಂಟು ಅವರಲ್ಲಿ ಒಚ್ಚಲಿಕ್ಕೆ ಹೋದರು ಮುಸುಂಟು ಒಚ್ಚಲಿಕ್ಕೆ ಹೋದದು ಅವರು ಈ ಸಚಿನ್ ನೋಡ ಕೋಳಿ ನೋಡ ಚಿಕನ್ನು ನಿಮ್ಮ ಹತ್ರ ಮಾತಾಡಿ ನಾನು ಸ್ವಲ್ಪ ಇಲ್ಲಿ ಒತ್ತರೆ ಮಾಡ್ತಾ ಇರ್ತೇನೆ ಆಯ್ತಾ ಸ್ವಲ್ಪ ನನಗೆ ಈಸಿ ಆಗ್ತದೆ ಅದಕ್ಕೆ ತುಪ್ಪ ಎಲ್ಲ ಹಾಕಿ ಮಾಡೋದು ಅಪ್ಪ ಎಂತ ಚೆಂದದು ಅಲ್ಲವಾ ಮತ್ತೆ ಸ್ವಲ್ಪ ಲಾಸ್ಟಿಗೆ ಸ್ವಲ್ಪ ಜೀರಿಗೆ ಕುಟ್ಟಿ ಪುಡಿ ಮಾಡಿ ಹಾಕ್ಬೇಕು ಗೊತ್ತಾಯ್ತಾ ಆಗ ಚೆಂದ ಆಗ್ತದೆ ತಿನ್ನಲಿಕ್ಕೆ ಖುಷಿ ಆಗ್ತದೆ ಕೊತ್ತಂಬರಿ ಸೊಪ್ಪೆಲ್ಲ ಹಾಕಬೇಕು ಆಯಿತಾ ತಂದು ಇಟ್ಟಿದ್ದೇನೆ ಕೊತ್ತಂಬರಿ ಸೊಪ್ಪು ಮೊದಲೇ ಎಲ್ಲ ಉಂಟು ಬೇಡದೆಲ್ಲ ಬಿಸಾಡಿಲ್ಲ ಕಜೋಗಿ ಹಾಕಿದ್ದು ಮೇಘ ಸೂಪರ್ ಮೇಘ ದಾನೆ ಲೈವ್ ತೋಜೊಂದಿಜ್ಜಿ ಮೇಘ ಮುರಾಣಿದಿಂಚಿ ನೆನಪಿಜ್ಜ ಅಕ್ಕನ ಅಂದ ಮೇಘ ಅಕ್ಕಂದು ನೆನಪಿಲ್ಲವ ಮೇಘ ನಿನಗೆ ಸುದ್ದಿನೇ ಇಲ್ಲ ಮತ್ತೆ ನಿನ್ನದು
ಎಲ್ಲಿರುವೆ ಮನವ ಕಾಡುವ ರೂಪಶೇ. ಸಚಿನ್ ಪೋಯ್ನಾ ಈ ಆಂಜವಿತ್ತ ಪೋದು ಬುತ್ತಿ ಬಾತಂಬರ್ಪುನ ಅಂದು ಸಚಿನ್ ಬುತ್ತಿ ಬಾತಂಬರ್ರೆ ಪೋಯ್ನಾ ಈರು ಪಾನ್ನಗ ತಿನ್ನಂದಿನ್ನಾಕುಲು ತಿನ್ಪೇರು ತೋಚುಂಡು ಅಂದಿ ದಾದ ಮಲ್ಪುನು ಈ ಸಚಿನ್ ಎಂಕ್ ಡೌಟ್ ಆರು ಕಂಡ್ರೆ ಪೋಯ್ನಿ ಬಾಜನ ಯಾ ಬಿಲ್ಕುಲ್ ಬರ ಇಂಚ ಬತ್ತ ಬತ್ತ ಬರ ಗೊರ್ರೆಜ್ಜಿ ದಾದಿ ಗೊತ್ತು ನೀನು ಒಂಜಿ ಪೊಡಿ ಪಾರ್ದು ಮಲ್ಪುನು ಜಾಸ್ತಿ ದಾಲನ್ ಮನ್ಪುಜಿ ಕಡೆದ ಮತ ಮನ್ಪುಜಿ ಕಡೆದ ಪಾಂಡ ಇಲ್ಲಡು ಜೋಕುಲು ಮತ್ತೆ ತಿಂಪುಜಿ ಐಕ್ ಇಂಚ ಮಂತಲ ಲಾಯ್ಕ್ ತಿಂತೇವೆ ಅದನ್ನು ಅಕ್ಲೆ ಮಸ್ತ್ ಇಷ್ಟ ಅಂಚ ಮಂತಲ ಅಂಚ ಅಕ್ಲೆ ಮತ್ತೆ ಮಸ್ತ್ ಇಷ್ಟ ಅಂಚ ಮಂತ ಪೊಡಿ ಪಾರ್ದು ಮಂತ್ ಕೊಂಡ ಯಾನು ಕೂರಿ ಕೆಲವು ಐಟಮ್ ಬಕ್ಕ ಲಾಸ್ಟಿಗೆ ಜೀರಿಗೆಡ ಬೆಳ್ಳುಳ್ಳಿ ಗುದ್ದುದು ಮಿಕ್ತ್ ಪಾಡೋದು ಗೊತ್ತಲ್ಲೇ ಲಾಸ್ಟಿಗೆ ಕೂರಿ ಬೇಯ್ನಾಗ ಪಾಡೋಡು ಎಂಕುಲು ತಿನ್ನ ಬಂದ ಪುಂಡು ತಿನ್ನಚಿ ಇನ್ನು ತಿಂಡ್ರೆ ಬಲ್ಲಿ ಅಲ್ಲಿ ಕೊತ್ತಂಬರಿ ಸೊಪ್ಪು ಕಟ್ ಮಂತಂದಿಲ್ಲ ಕೋರಿ ಬೇಯ್ತಾ ಪಡ್ದೆ ಲಾಸ್ಟಿಗೆ ಫಸ್ಟ್ ಬೆಳ್ಳುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡುವರ ಯಾನೇ ಮಂತಿನ ಶುಂಠಿ ಗುದ್ದುದು ಪಾಡ್ನೆ ಯಾನು ಬೆಳ್ಳುಳ್ಳಿ ಶುಂಠಿಲ ಗುದ್ದುನು ಯಾನೆ ಪಾಡ್ನು ಅಂಡ ಹನುಮನ್ಪುಜಿ ಪೇಸ್ಟ್ ಕನಪುಜಿ ಹೊರದ ಕನಪ ಇಚ್ಚಿನ ಇಂಚ ಗುದ್ದುದು ಮತ್ತೆ ಪಾಡ್ಬೇನು ಲಾಯ್ಕಪ್ ನಮ್ಮ ಇಲ್ಲದಾನೆ ಇತ್ತ ಮನ್ಕೊಡು ಇಲ್ಲಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಂತು ದಿವಡೆ ಇಂಕ್ ಡಬ್ಬೆಡಬಾರ್ದು ಅಂಚ ಬೊಕ್ಕ ಲಾಸ್ಟ್ ಬೇಯ್ನಾಗ ನಮಗೊಂದು ಪಾಡೋಡೈಕ್ ಎಂಚಿನ ಜೀರಿಗೆಲ ಬೆಳ್ಳುಳ್ಳಿ ಸಾರಿ ಗುದ್ದೋಡು ಬಜ್ಜಿ ಒಂಜಿ ಟೀ ಸ್ಪೂನ್ ಅವೇನು ಫುಲ್ ಪಾಡೋಡು ರೆಸಿಪಿ ಮಾಡ್ತಾ ಪಾಡ್ಲೆ ವಿಡಿಯೋ ಬಾಯ್ ಬಾಯ್ ಅಕ್ಕ ಮತ್ತೆ ಎಷ್ಟು ಗಂಟೆಗೆ ಲೈವು ನೋಡೋಣ ಇವನೇ ಆಯಿತಾ ನೋಡ್ತೇನೆ ಆಯಿತಾ ಮಾಡುವ ಕಮ್ಮೆನ ಬರ್ಪುಡಾ ಕಮ್ಮೆನ ಚಿಕನ್ದ ವಾಸನೆ ಬರ್ತಿದ್ಯಾ ಚಿಕನ್ ಇದು ಘಮ ಘಮ ಬರ್ತಾ ಉಂಟಾ ಹೌದವ ಇಲ್ಲಿಗೆ ಕತೆ ಇನ್ನು ತುಪ್ಪ ಹಾಕಿ ಅಕ್ಕಿ ಮಿಂಚಿದ ಪುಡಿ ಅಕ್ಕಿ ಎಲ್ಲ ಅಕ್ಕಿ ತಿನ್ನುವ ನಾನು ತಂದದ್ದು ಮಾರೆ ಪಾತ್ರೆ ತೊಳಿಲಿಕ್ಕೆ ಆಚಿ ಏರ್ಲೇ ತೊಳೆ ಈ ಮಿಸ್ಸಾಯ ಅರ್ಸಿ ಒಂತಂತು ಕಟ್ ಮಾಡ್ಬರ್ಚಿ ಅರ್ಸಿ ನೋಡ ಇಲ್ಲಿ ನೋಡ ಅರ್ಚಿ ವಾವ್ ಚಿಕನ್ ಅರ್ಸಿಗೊಂತ ಆಸೆ ಬಿಟ್ಟಾಯಿನು ಅರ್ಸಿಗೊಂತ ಆಸೆ ಬಿಟ್ಟಾಗ ಅಂದು ದೇವರೇ ಎಂಕ ಸಿಕ್ಕಿಪುಂಡೆ ಯಮ್ಮ ದೇವ ನನ್ನ ಪಲ್ಲೆ ಸಿಕ್ಕಿಪು ಏರ್ಲ ಒಳ್ಳೇದ ಮುಲ್ಪ ಮಾತು ಒಳ್ಳೇದು ಬೊಕ್ಕ ಬರ್ಬೇಕಾ ಓಕೆ ಆವ್ಯಾ ಉಂತು ಮಾರೇದೆ ಮೊಲ್ಲ ಏರಿಯೇ ಸಪೋರ್ಟ್ ಮೆಸೇಜ್ ದ ನಡೂಟು ಎನ್ನ ಮೆಸೇಜ್ ಸ್ಕಿಪ್ ಹೆಜ್ಜಿಯ ಉಂತು ಅರ್ಚಿತಾ ಮೊಬೈಲ್ ಕಬ್ಬೆದಿದು ಯಾನು ಕಜಿಪ್ ಮಲ್ಪುನಿಯಾ ಕಬ್ಬೆದಿದು ಅರ್ಚಿವತ್ತು ಅದೇ ಗಮ್ಮತ್ತು ದಾಲೆಜ್ಜಿ ಸಚಿನ್ ಪಂಡೇರ ನಿಕ್ ಇಲ್ಲಡ್ ಗಮ್ಮತ್ತ ಒಂದುಂಡು ಪೋಲ ಬಂಡೇದ ಅರೆಗೆ ಬಾಯ ನೀರು ಬತ್ತಿನ್ಗೆ ಕಾರು ಗುದ್ದಿಲೆ ಕೈ ಗುದ್ದಿಲೆ ಬಂಡೇರು ಮಾರ್ಯಾರು ಮುಳುಗಿಡೋಗ್ಲಿ ಮೇಘನನ ಮಿಸ್ ನಮ್ಮ ಮಂಡೆ ಎಕಡು ಬೈದೆ ಏತ್ ಮೆಸೇಜ್ ಪಾಡಿಯ ಸ್ಕಿಪ್ ಮಾಡ್ತಲ್ಲ ಅಂದ ತೂತಿಜ್ಜಿ ಮಾರೇದೆಯಾನು ಇಜ್ಜಿ ಹೆಂಗ ಕಮ್ಮೆನ ಬೆತ್ತದು ಸಚಿನ್ ಬಂಡೇರು ಆಯ್ತಾ ಕಾರ್ ಗುದ್ದಿಲೆ ಬಂಡೇರು ಅಂಚ ಅರ್ನೇದ ಕಾರ್ ಗುದ್ದಿ ಆರು ಬಂಡೇರು ಹಿಂಗೆ ಬಾಯಿ ನೀರು ಅರಿಣಿ ಮಾರ್ರೆ ಆ ಬಂಡೆ ನಾನು ಅರಿದು 12 ಬತ್ತಲ್ಲ ನೆಂಚೂರು ಅಂಚೆ ಬಿಡುವರ್ಸಿ ಜಾಸ್ತಿ ಸಚಿನ್ ಬತ್ತದ ಬರ್ಲ ಬಾತಿರ್ದು ಪೋಯೇರು ಹೆಂಗೆ ಕಾರ್ ಬೋರ್ಡು ಬಂಡೇರು ಬಲ ಇರೇ ಕಾರ್ಲ ಕೊರ್ಪೆ ಕೈಲ ಕೊರ್ಪೆ ಗುದ್ದದ ಇವಾಗ ಕಾತಲ ಮೇಲೆ ಬಲ್ಲಿ ಒಂತೆ ನಿಂಬಲಿ ಅವು ಟೇಸ್ಟಿ ಹೋಗ್ಬಿಟ್ಟಿಗೆ ತಿನ್ಪುನಿಯಾ ನೀ ಜನ ಉಂಡತ್ತು ಕೋರಿ ದೋಸೆ ಪಲ್ಲೆ ಉಂಟೇನು ಯಾ ಬಂಡೆ ಈ ತಂಗಲ ಪುಪ್ಪೆನ ಬಲ್ಲಿ ಸಚಿನ್ ಇರ್ಬೋದು ಹೋಟೆಲ್ ತಿನ್ರೆ ಆ್ಯಪ್ಜಾ ನಿನ್ನ ಓಲೆ ಹಿಂಗೆ ಮೆಸೇಜ್ ಬೈದೀನಿ ಒಲ್ಲ ಸಪೋರ್ಟ್ ಮೆಸೇಜ್ ಮಸ್ತ್ ಬೈದೀನಿ ಯಾನು ಅಲ್ಪ ಕಜಿಪ್ ಮನ್ಪು ನಡೇಡು ಭೂಮಿಕಾ ಬತ್ತೇರು ಇನ್ನ ಓಲುಂಡು ನೆಡೆ ಕೆಲವು ಓದಿಯೆ ಯಾನು ಒಂಜಿ ತೂದು ದಕ್ಕಲೇವೆ ಓ ದೊಲ್ಲೆ ಅರ್ಥಂದು ಪೋಯರ ದೊಲ್ಲೆ ಅರ್ಥಂದು ಪೋಯಿನಿ ಸಚಿನ್ ಒರಸಿಲೆ ಬಂಡೆ ಒಂದು ತುಂಡಿತ್ತ ಪಿದೆ ದಕ್ಕೋಡು
ಎಲ್ಲಿದ್ದುಂಡು ಮಲ್ಲ ದಕ್ಕುಜಿ ಅಂಚ ದಾದ ಮನ್ಪುನು ಒಂಜಿ ಕುಲು ಒಂದು ಬೋರಾಂಡೆ ತರ ತರತು ದಕ್ಕೋಡ ಇಂಚೆನು ದಕ್ಕೋಡ ಲೈಕ್ ಕೊಡಿ ಆಯ್ತಾ ಎಲ್ಲರೂ ಭೂಮಿಕಾ ಬಂದು ಲೈಕ್ ಕೊಟ್ಟು ಗೇತಾ ಕೋರಿ ತೋಸ್ಪ ತಿಂದ್ರಾವತ ಅಲ್ಲ ಸಪೋರ್ಟ್ ಮೆಸೇಜ್ ನಡುಟು ಯಾನು ಚಟ್ಟೆ ಈ ನಡುಟು ತೆಗೆದು ಊರ್ಯಾನ ಅರ್ಸಿ ಶೋಭಾ ಬತ್ತಿತ್ತಲ್ಲ ಬಂಡಲ್ಲ ಆ ಬಂಡ ಹೆಂಗ ಸುದ್ದಿ ತಿಕ್ಕಿಟ್ಟು ಕಾಂಡ ಅಂದು ಹಾಲು ಪನ್ಪುನ ಸಚಿನ್ ಫೋಟೋಕ್ಕೂ ತೊರತ್ತು ದಕ್ಕಲೆ ಆಲ್ಪ ಯಾವ ಪಂಡ ಅಲ್ಡ ಶೋಭಟ ನನಗೆ ಮಿನಿ ಪೊನ್ನುಕೇಂಟ ಪನು ಸ್ಟೇಟ್ ಬ್ಯಾಂಕ್ ಪೋದು ಉಂತುಲೆ ಏ ವಾ ನಮ್ಮನದ ಪೊನ್ನುಲ್ಲ ತಿಕ್ಕುವೆ ಹಾಕ್ಲಿಗೆ ಕೇನೊಂದು ಪೊಂಡು ರಗಲೆಜ್ಜಿ ಇಲ್ಲ ತಂದು ಬರ್ಕೊಂಡು ಬರೋಲಿ ಹಾಕ್ಲಿಗೆ ಇಲ್ಲಡೆ ಕುಲ್ಲಾಡು ಪೊನ್ನು ತುಪ್ಪಿನ ಬೇಲೆ ಒಂಜಿ ಮುಗಿನ ಇಲ್ಲದಕ್ಲಿಗೆ ಸಚಿನ್ ಓಲಾರು ಪೋಯ್ನಿಯ ಆ ಜನಕ್ಕೆ ನನದು ಏರಾಪಜಿ ಓ ಆಸೆ ಪುಂಡು ಪಣೊಂದಿತ್ತು ಆ ಜನ ಸಚಿನ್ ಬಿಚ್ಚು ಕೋರಿದುದು ಪರಾರಿ ಕೂರಿ ನೋಡಿ ಸಚಿನ್ ಪರಾರಿ ಅಂಚನ ಪಾತೆರ್ದೆನ್ನ ಕೋರಿ ಬೈಯೋನುಂಡು ನಾನು ಚಿಕನ್ ಮಸಾಲ ಪಾಡುನಿ ತುಪ್ಪ ಪಾಡುರಿ ಗಂಟೆ ತಂದ್ಯಾ ವಾ 10 ಉನ್ಪಿನೆ ಆ ಜನಕ್ಕೆ ಪಜ್ಜಿ ಕೋರಿ ಕೊಡ್ತೋಡು ಜಾಸ್ತಿ ಲುಂಬೊಚ್ಚಿಕ ಪೂರ ಟೇಸ್ಟ್ ಹೋಗ್ಬಿಡ್ಗೆ ಜಗುದಾದ ಬತ್ತೆ ನಮಸ್ತೆ ಮ್ಯಾಮ್ ಎಂಚೋಲಾರು ಯಾನು ಸೌಖ್ಯೇ ದಿನಾಲ ಕೋರಿ ತಿನ್ನ ಏನಮ್ಮ ನೆಪ್ಪಂದ ಕುಲ್ವರ ದಾದ ಕಜಿಕ್ ಮ್ಯಾಮ್ ಎಂಕು ಟೊಮೆಟೊ ಸಾರು ಕೋರಿ ಎಂಕು ಈ ಮಂಗಳವಾರಲ್ಲ ಅಜ್ಜಿ ಶುಕ್ರವಾರ ಅಜ್ಜಿ ಅನಿ ಏಪಲ್ಲ ತಿನ್ಪೇವು ಅಲ್ಲ ಮಾರ್ನಿಂಗ್ ದಾದ ತಿಂತಾರೆ ಮ್ಯಾಮ್ ಎಂಕು ಒಂದು ಇಂಚಿನಿ ಟೊಮೆಟೊ ಬಾತ್ ಟೊಮೆಟೊ ಬಾತ್ ವಾವ್ ಗುಡ್ ಟೊಮಾರೋ ಸಾರು ಮ್ಯಾಮ್ ಟೊಮೆಟೊ ಸಾರಿಯೇ ತುಮಾರು ಹೊತ್ತು ಟೊಮೆಟೊ ಸಾರು ಇಜ್ಜಿಯೇ ಎಂಕು ಕೋರಿ ಅವೇ ಬಯ್ಯಗ ದಾದೆ ಕಜ್ಜಿಪ್ಪು ಮ್ಯಾಮ್ ನೆಕ್ಸ್ಟ್ ಕ್ವೆಶನ್ ಅವು ಇಜ್ಜ ಬಯ್ಯಗಾರಕ್ಕೇನು ಜಿರ್ ಕಾಂಡೆ ಮಧ್ಯಾಹ್ನಕ್ಕೆ ಏನು ಬಯ್ಯಗಾರಿಗೆ ಒರಿಣ್ಣೊಂದು ಗೊತ್ತು ನಂದು ಗುಟ್ಟು ಟೊಮೆಟೊ ಬಾತ್ ಮ್ಯಾಮ್ ಸಾರಿ ಮಾ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಮ್ಯಾಮ್ ಒಂದೇ ಓಕೆ ಕೆಲವುದ ಜನಕ್ಕೆಲ್ಲ ನಾಲ ಏ ಮಿಸ್ಟೇಕ್ ಇನ್ನ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ದಾಲ ತೊಂದರೆ ಹೆಚ್ಚು ಇಂಕುಲ ಅರ್ಥ ಮಾಡ್ತಿದ್ದು ಓದುವ ಆತ ಹರ್ಷಿ ಅಚ್ಚಿ ಇಲ್ಲ ಓ ಹಾಂ ಎಸ್ ಮ್ಯಾಮ್ ಮಾತಾ ಕೇನೀರು ಕಾಂಡೆ ದಾ ಮಧ್ಯಾಹ್ನ ದಾದಾ ಬಯ್ಯಗ್ ದಾದಾ ಬೇಜಾರ ಪೂಜಾ ಓಕೆ ಮ್ಯಾಮ್ ಗುಡ್ ಮ್ಯಾಮ್ ಎಸ್ ಮ್ಯೂಟಾಂಡಿಯೇ ಇಚ್ಚಿಯಾ ಸರಿಯಾನಾ ಕಲ್ಕುಂದಾನಿ ಮ್ಯೂಟಾಂಡಿ ಮೂಟು ಇಜ್ಜಿ ಸರಿ ಮಂತಾನು ಮ್ಯೂಟಾನು ಓ ಇಜ್ಜಿ ಸರಿಯಾನು ಪೂರ ಸರಿಯಾನು ಪಾತೆರ್ದು ಕೋರ್ದ ಕಜಿಪಾಡು ನಾನು ಒಂಜಾಂಡು ಇತ್ತ ಸರಿಯಾನು ಅವ ಅಂಚೆನಿ ಕಾಲ್ ಬಂದಾಗ ಈಗ ಸರಿ ಇಜ್ಜಿ ಅವ ಪಲ್ಲಿ ನೆಲಟೆ ಹೋಗುಂಡತ ಅಮ್ಮ ಜೆತ್ತಿನ ಪಲ್ಲಿ ನೆಲಟೆ ಹೋಗುಂಡ ಗೊತ್ತಲ್ಲ ಪಲ್ಲಿದ ಅವಸ್ಥೆ ಪೋಂಡು ಮಾರ ಪೋಂಡ ಯಾನು ಬರ್ನಾಗ ಮಾತಾ ಬರ್ತೀನ ಮುಕುಲು ಹೊತ್ತು ಯಾನ್ ಲೇಟ್ ಬರ್ತೀನ ಪಲ್ಲಿ ಮಾರ ಇದು ಪಲ್ಲಿ ಮಾತ ಬೈದೇರು ಮಾತ ಬತ್ತು ಪೋಯೇರು ಏರೆ ಕಜಿಪುಲ್ ಕುದ್ದಿರ ಅಣ್ಣ ಮಾರ್ರೆ ತೂಕ ಕಜಿಪುದ ಅದಾನು ಕುದ್ದಿಲ್ಯಾ ಅರ್ಶಿ ಕೋರಿ ಬೇಯ್ಡು ಎನ್ನ ಇಲ್ಲಾಡು ಎನ್ನ ಮೆಗ್ದಿನ ಮಗೆ ಎತ್ತನ ಪಾರು ಬರ್ಬೇಕು ಕೋರಿ ಬೈನಾಗ ಪ್ಲೇಟ್ ಪಾತಂದು ಇದಕ್ಕೆ ಸ್ವಲ್ಪ ಹಾಕಿ ನಾನು ಸ್ವಲ್ಪ ನೋಡ್ತೇನೆ ಕೋಳಿ ಸ್ವಲ್ಪ ನೋಡ್ತೇನೆ ತೂಲಾರ್ಸಿ
ಬಾಯಲ್ಲಿ ನೀರಿರಿಸುವ ಕೋಳಿ ಯಾರು ಮಲ ಮಲ್ಲನೆ ಪೀಸ್ ಪಾಡಿ ಮಾರ್ರೆ ಚೂರು ಬೆಯ್ಯರೆಂಡು ಪಲ್ಲಿ ನೆಲಟು ಪೋಪುಂಡ ಐಕೆ ಒಂಜಿ ಫ್ಲೈಟ್ ಟಿಕೆಟ್ ಕೊರ್ದು ಮಾತ ಕೊರ್ಲಿ ಮಂಡೆ ಯಾಲ ಪಾಕ್ಬೋಪೆ ತುಗ ನೆಕ್ ರೆಂಡು ತುಂಡು ಓಡೆ ಹೋಪೈ ಫ್ಲೈಟ್ ಟಿಕೆಟ್ ಬುಕ್ ಮಲ್ತು ಕೊರ್ಲೆ ಅತ್ತೆ ಅವು ನೆಲಟ ಅಂಚ ಬಲಿ ಪೂಜೆ ಆಯ್ತಾ ಮರ್ಲೆ ಇರ್ಲಕ್ಕ ಯಾಲ ಪಾರ್ಪೊಪ್ಪೆ ತೂಕ ನೆಕ್ ರಡ್ಡು ತುಂಡು ಪಾಡೋಡ ರಡ್ಡು ತುಂಡು ಬೇಯ್ತನ ತೂಲ ಬದುಕ ಅವು ಬೇಯ್ತು ನಾನೈತೆ ಪೊಡಿ ಪಾಡ್ನು ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ನು ಜಿಗ್ಗ ಮಲ್ಪುನು ಕೋರಿನ ರೈಸ್ ಅವನಿ ಸರ್ತಿ ಐಕ್ ತೆಲಿಸ್ದ ಜಾರುಜ ಪಲ್ಲಿಗೆ ದಾದನ ಗೊತ್ತಿಜ್ಜಿಯಾ ಪಾಪ ಓಣು ಮಾತ್ರ ವಿಶೇಷ ಮಲ್ತೇನು ಮಾತ್ರ ಪೋಪುಡ ಗೋಡಿಡ ಮಾತ್ರ ಅತ್ತ ಪಲ್ಲೆ ಪೋಪುನು ಕ್ಯಾರ ಅಂಡ ನಿಕ್ ನೆಲ ಟೈಸ್ ನೆಲಟ್ಟು ಪೋಪುಜಿ ಅವು ನಿಕ್ ಮಣ್ಣದ ನೆಲಟ್ಟು ಪೋಪಿನಿ ಒಂದು ಟೈಲ್ಸಾ ಮಾರ್ಬಲ್ ಆತ ಎಂಕಲ ಮಾರ್ಬಲ್ ಏನ ಬೇನ ಕಾಂಡ ಅರ್ತದು ನೆಲ ಒಚ್ಚಿದು ಕುಂಟ ಅರ್ತದು ಪೂರ ಎಣ್ಣ ಅವು ಮೋಸ್ಟ್ಲಿ ಸ್ಪೋರ್ಟ್ಸ್ ಪಲ್ಲಿ ತೋಜೋಡು ಅವ್ರು ಏಸ್ದ ಪಲ್ಯ ಎಂಗ ಇಲ್ಲ ದವಸ ಕಾರ್ ಬೇರೆ ಬುಡ್ಸೊತ್ತಿಜ್ಜಿ ಕುಂಟು ಪಾರ್ದಲ ಆಂಡ ನುಂಗುಣಮ್ಮ ಕುಂಟು ಪುರ ಆತು ಬೇಗ ಬಲ್ಲಡುಂಡು ಓ ಎಂಕಲ ಕಾರ್ ನಿಲೀಕೆತ್ತನೆ ಕಡು ಕುಂಟು ಕಾರ್ದ ಖಂಡೋಜೋದು ಇತ್ತಿಜಿ ಅಲ್ಲ ಕುಂಟು ನುಂಗ ದೀಪಿನಿ ಕಾರ್ ದೀಪಿನಿ ಕುಂಟು ಪಾಡ್ನು ಮೋಸ್ಟ್ಲಿ ಸ್ಪೋರ್ಟ್ಸ್ ಪಲ್ಲಿ ತೋಜೋಡು ಒಂದು ಕಲ ಮುತ್ತುಲ ರಾತ್ರಿ ಮೂಲೆ ಕುಲ್ಲು ನಾನು ಆಂಡ ಕಜಿಪು ಆ ಒಂದುಂಡು ವನಿತಾ ಆಪುಂಡು ದಮ್ಮುಲು ಬಲ್ಲದುಲ ಅರ್ಶಿಗೆ ನಮ್ಮ ದಿಸ್ ಇಸ್ ಮೈ ಹೋಮ್ ಇದು ನನ್ನ ವಾಸಿಮಿಸನ್ ಇಲ್ಲಿ ಗುಂಕು ಕಪ್ಪೆ ಮಲಗಿದ್ದಾನೆ ಅವನಿಗೆ ಬೈ ಆಯ್ತಾ ವನಿತಕ್ಕ ಆರು ಕೋರಿ ಕೊರ್ಚಿ ಆಟ ಕಜಿಬುಗೆ ಕೋರಿ ಕೊರ್ಚರಿಗೆ ಬೆಯ್ಯಾಡು ಉಂಟು ಕೊತ್ತ ಅವ ಬೈತಿ ಬಕ್ಕತಿಲ್ಲ ಈತು ಬೇಗ ದಾನೆ ಎಂಗ್ಲೇ ತಟ್ಟಿಡು ಕೂಡ ದೀಪ ನಂಬಿಸಿದ್ಯಾ ಮರ್ಲ ತಟ್ಟಿದ್ಯಾರ ಯಾರು ತುಪ್ಪ ಪಾಡುದು ವಾ ತುಪ್ಪ ಪಾಡ್ದು ಚಂದ ಮಾಡಿ ಕೊಡ್ತಿದ್ನು ಮತ್ತೆ ಇಲ್ಲಿ ಕಚ್ಚು ರಸ ಇಲ್ಲಾದ್ರೆ ನನಗೆ ಬೈತಾರೆ ಮೆಲ್ಲೆಡು ದಜಪಲ್ಲೆ ಓ ಬ್ಲರ್ ಉಂತಿಯಾ ತಜಪಾರ ಉಂಟು ಮಸಾಲೆ ಮತ್ತ ದಾಯಿ ಬೊಕ್ಕ ನಿಕ್ಕೆ ಅಂತ ಜಪಾವೆ ಅವ ಅಲ್ತ ಬಕ್ಕ ತೂಲ ಇತ್ತು ತೀರ ಗದ್ದಿ ಇಂಚು ಬೆಚ್ಚ ಮಾರದು ಎಂತವಾ ಅಂದೆ ಅರ್ಜಿ ಸುಕ್ಕನೆ ಅತ್ತತ್ತು ಕರಿ ಇತ್ತೆ ಕ್ಲಿಯರ್ ನೆಟ್ವರ್ಕ್ ಫ್ಯಾನ್ ಬತ್ತಲು ಶೋಕು ತೋಜುಡ ಬಟ್ಟಲ್
बरं देते मारांगाला देते नाही यार मोबाईल येते बाबा दियार काय बोटला येऊ आता दादे दाय ನಂದು ಇನಿ ಪೂರ ಉಳ್ಳೇರು ಅಂದ್ ಮಾರಯ್ಯ ಉಳ್ಳೇರು ಉಪ್ಪಂದ ಇನಿ ಕೋರಿ ಆತ ಅಂಜಾಕಲೆ ಪೂರ ಲೆತ್ತೀನಿ ಅಂದ ಕೋರಿದ ಕಜ್ಜಿ ಪೂರ ಲೆತ್ತೀನಿ ಶುಕ್ರವಾರ ಇಜ್ಜ ದಿನ ಹಾಕಲೇ ಬರಲಿ ಶುಕ್ರವಾರ ಹಾಕಲು ಬರ್ರಿ ಅಜ್ಜಿ ಓಕೆನಾ ಯಾನೆ ಪೊಡಿ ಪಾಡ್ನಿ ಅರ್ಶಿ ಚಿಕನ್ ಮಸಾಲ ಪಾಡ್ನಿ ಅವ ಕಡೆದ ಪಾಟ್ರ ಎಂಕಲ್ಲ ಇಲ್ಲಡು ಇಷ್ಟ ಹಾಕುಜಿ ಕೆಲವರಿಗೆ ಹಾಕಲ್ಲ ಮೂಗು ಮುಸುಲು ಪೂರ ಬೆಂಡು ಪೂರ ಹಾಕು ಕಡೆದು ಮಂದಿ ನಾವು ಎಂಕ್ಲೆ ಮಾತ್ರ ಇಷ್ಟ ಪಾ ಶೋಕಾತ್ನಿ ಪ್ರಿಯನಾ ಬಾಯಿಗೆ ಎಂಕ್ ಓವು ವಾರಾಲ ಇಜ್ಜಿ ಒಂದು ಕಾರ್ ಉಂಡತ ಸಚಿನ್ ಕೇಂಡಿರವ ಒಂದೇನು ಕೊನೋದು ಕಾರ್ ಸಚಿನ್ ಕೊರ್ದ್ವಲ್ಲ ದಯಾನಂದ್ ಕೋರಿಂಡು ಒನಸು ಮಲ್ತು ಪೋಲೆ ಅಂದ್ ದಯಾನಂದ್ ಲೈಕ್ ಕೊರ್ದು ಪೋ ಒನಸು ಬತ್ತಿಜಿನಲ್ಲ ಮಲ್ಲೇಜಿ ಒಂಜಿ ಲೈಕ್ ಕೊರ್ಲ ಮಾರಯ್ಯ ಇಂಕ್ ಲೈಕ್ ಕೊಡು ನೀ ಕೋರಿ ಕೊರ್ಪೆ ಅರ್ಶಿಂದ ಒಂಜಿ ತುಂಡು ತಿಂದು ಪೋ ಪಕ್ಕಡಕ್ಕೇನು వచ్చి ಇಜ್ಜಿಯೇ ವರಸ ಅವರ ಕೋರಿ ಗಜ್ಜಿ ಪಾತಿಜಿ ರಡ್ಡು ಉಂಡುದು ಪೋ ಪಕ್ಕಂಡ್ರ ಬಲ್ಲಿ ವರ ಮಾತ್ರ ಕೋರ್ಪುನಿ ಆರು अरे बेंच कार नहीं कोड़ा कार अरे बोर्ड गया पंद पेर कार दिले कोर्द कार कोर्पैंद ಎನ್ನಾಂಡು ಎಂಗೆ ಓಲ ಬಿಡು ಎಂಗೆ ಒಂದೊಂದು ಮಸ್ತ್ ಫೇವ್ರೇಟ್ ಯಾರ್ಸಿ ಈ ಗಟ್ಟಿದೊಂಡತ ಒಂದು ಮಾತ್ರ ಏರೆಗಳ ಕೊರ್ಪುಜಿ ಒಂದು ಮಾತ್ರ ಏರೆಗಳ ಕೊರ್ಪುಜಿ ಬಿಲ್ಕುಲ್ ಗೊರ ನಾವೇನು ಹೆಂಚಿನ ಬಿಡ್ದು ನಾವು ಬಿಲ್ಕುಲ್ ಕೊರ್ಪುಜ ಎನ್ನಾಡು ಅದೇ ಅವರ ನನ್ನೊಂದು ಚೂರು ಪತ್ತರಿಗಿತ್ತರ ಮಂತುಂಡ ಮುಗೀಂಡು ಎನ್ನ ಬೇಲೆ ಎಸ್ ನಾನು ಇತ್ತೇನೆ ಎಲ್ಲ ಒರೆಸಿ ಮಾತು ಪಕ್ಕಲ ಉಲ್ಕ ಜವಾಂಡ್ ತೊಟ್ಟೆ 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 ಚೀ ಅವು ಇರುದಿಲ್ಲ ದಾಯ್ಯ ಎಡ್ಡೆ ಅಪ್ಪು ನಿಂಗೆ ಇಷ್ಟವು ಅಂದ ಬಾದೆ ಹತ್ತೀರೇಗು ಹೆಲೋ ಹಂಟರ್ ಕಿಂಗ್ ಹಾಯ್ ಆವಲಿ ಮಾರ ಭಾರತಿ ಅಕ್ಕ ಲೈಕ್ ಮಾತ್ರ ಬೋಡು ವನಸಿಗೆ ರೆಪ್ಪುಜೆ ದಾಯಿಗ ವನಸು ಅದ ನಸಿ ಯಾಕೆ ಬೇಕು ಪ್ರೀತಿ ಇದ್ದರೆ ಸಾಕು ವನಸು ಬೇಡ ಆಯ್ತಾ ಬಾಜನೆಯ ದಿಕ್ಕು ಇருந்து ಗೊತ್ತಿರುತ್ತೆ ಇಲ್ಲ ಯಾನ್ ಮನ್ಪುನ್ ಪಾಡಿ ಅಮ್ಮ ದೆಕ್ಕ ದೆಕ್ಕದು ಪಾಡಿ ಇತ್ತ ಯಾನ ದಿಕ್ಕು ಲಾಸ್ಟ್ ಶಿನೇನೋ ಆಸೆ ನೀ ತಂದ ಭಾಷೆ ಒಂದು ತನು ಮನ ಗೊತ್ತಿದೆ ಪಾ ಎಂದು ನೀನು अरे ಬರ್ತೀನಿ ಕೂಡ ಸಚಿನ್ ಕೋರಿ ಕಾರ್ ಸಚಿನ್ ಮಲೆ ಬೋರ್ಡ್ಗೆ ಅರ್ಸಿಗ ಇರಗಿದ್ದಾವ ಕಾರು ಅಲೆ ಬೋರ್ಡ್ಗೆ ಸಚಿನ್ ఏ మూలుతులా సచిన్ ఉన్నారా లైవ్డు ఉండే ఆండవి
ಸಚಿನ್ ಕೋರ್ದ ಕಜಿ ಪಾಂಡು ಸಚಿನ್ ಕೊಕ್ಕದ ಕಜಿ ಪಾಂಡು ಬಡಾ ಬೇಗ ಬತ್ತಕೊನ್ನೆ ಇಜ್ರ ದಿಕ್ಕಂದು ಅಷ್ಟಿಗೆ ಕಾರ್ಬೋರ್ಡ್ಗೆ ಸೋಕುಂಡು ಇರುವರ ಫುಲ್ಲೇ ರೇಷ್ಮೆ ಪೆರಜ್ಜಿ ತೂಕಾಕ ತೂಕೆ ಕೋರಿ ಎದ್ದ ಅಂಟದು ಕಜಿಪು ಸೋಕಾಂಡ ಮೇರಕ್ಕೆ ಹಿಂಗೆ ಆತಾಯೆ ರೇಷ್ಮೆ ಮಕ್ಕಳೇ ಸೋಕಾತಲು ಬೇಯ್ದಿಲ್ಲ ಅರೆಪೋ ಸೋಗ ಬೇಯ್ದಿಲು ಹಿಂದೆ ಹಿಂದಿದಾಯೆ ಎಂಕಲ್ನ ತಾಗಡಿ ಅಂದ ಹೆಸಿಗೆ ವಾವ್ ಅರ್ಸಿಸೀಸು ಬರ್ಪೇರಿ ಬಾಜಾರ ಬೇಕಾರೆ ಅಂದ ಅದು ಉಂಡು ತೆಗೆದು ಬೋಡ್ಬೇಕ ಯಾನು ಮಂತ್ರಿಯರು ಏರೇಗೆ ರೇಟೆ ನಾಡು ನನ್ನ ಬಾಜಾರ ಬಕ್ಕ ಬತ್ತೆಕ್ಲಿ ಏರಾನಲ್ಲ ಊರಲ್ಲ ಬಂದ್ಪರೆ ಅಬ್ಬಜಿಂಕ್ ನಾಂಡವಾ ಕ್ಲೀನಿಂಗ್ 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 ಅಯ್ಯಪ್ಪ ದೇವರ ಆಂಡೆ ಕಜಿ ಪೂರ ಆಂಡು ನಾನಂತೆ ಕೊಡ್ತಾ ಇರ್ಬೇಕಾ ಉಂಕ ಫಸ್ಟ್ ಏನೇ ನೋಡತಾ ಉಕ್ಕ ಪೂರ ಅದಾ ನನ್ನ ಬೇಲೆ ಬೇರೆ ಪೂರ ಆಂಡು ನೆಲ ಒರೆಸದು ಕುಂಟಾಡ್ತದು ಕಾಂಡದ ಬೇಲೆ ಆಂಡು ಮಧ್ಯಾಹ್ನ ಮುಟ್ಟ ಆಂಡು ಅಪ್ಪ ದೇವರ ಅಯ್ಯಪ್ಪ ಬಾಗೆ ಎಸ್ಗೆ ವಾವ್ ಅರ್ಸಿ ಸೀಸು ಬರ್ಪೇರಿ ಬಾಜಾಕರ ಅರ್ಸಿ ಹೆಂಕಿತ್ತೆ ವನಸ್ಸು ಫ್ರೀ ಬಲ ಕಾರ್ ಟೇಸ್ಟ್ ಮಲ್ತೆ ತೂಲೆ ಸೋಕ ಹಾಕೊಂಡು ಯಾನ್ ತಿನ್ಪೆ ದಯಾನಂದ್ ಹಾಂ ರೋಡ್ ಫ್ರೀ ಜಡ ಬಾಜನ ದೆಕ್ಕದ ಬಲೆ ಶೋಭಕ್ಕ ಹಾಯ್ ಬ್ರೇಕ್ ಅಂದು ಬ್ರೇಕ್ಗೆ ಎಸ್ ಅಸಿಸಿಸ್ ಪೊನ್ನುಂಡ ಪಲ್ಲೆ ಉಂಡು ದಯಾನಂದ ಪೊನ್ನುಂಡು ಆಪನ ದಯಾನಂದ ಪೊನ್ನುಂಡು ಆಪನ ಆಂಡ ಸೆಲೆಕ್ಟ್ ನಿನ್ನ ಎಂಕುಲ್ ತೋಜಾವ ಈ ಸೆಲೆಕ್ಟ್ ಮನ್ಪುಡ ಆಪುಂಡ ಮನ್ ಅಲೇ ಭಾರತಕ್ಕ ಪೊಣ್ಣು ಫೋಟುಗೆ ಭೂಮಿಕ ಹಾಯ್ ಆಪನ ಬನ್ನ ಸಚಿನ್ ಅತ್ತು ಸಾರಿ ದಯಾನಂದ್ ಪೊನ್ನು ತೋಜಪ್ಪವೆ ಪೊನ್ನುಂಡು ಆಲ್ರೆಡಿ ಉಂಡು ಆಂಡ ಸುಮಾರುಲ್ಲ ಐಟು ಒಂಜನ್ನು ಸೆಲೆಕ್ಟ್ ಮಂತ್ ಪತಂ ಪೋಪುಂಡ ಈ ಕುಲ್ಲೊಲಿಜಿನ ಕೊರಿದ ಕಾರ್ ತಿನ್ನೆದು ಆಂದಿ ಅಂಚ ಮನ್ಪೆರೆ ಈ ಜನ ನಾನು ಪೂರ ಮಾತಾಡ್ಲಿ ನಡು ತಿನ್ಪವನ ಅಂದು ಬಾಯಿ ನೀರಾರಿ ಇರ್ನ ಪೊಕ್ಕಡೆಜಿನಲ್ಲ ದಯಾನಂದ ಪೊನ್ನು ಬೋಡ ಅಪ್ಪನ ದಯಾನಂದ ಪೊನ್ನು ಬೇಕಾ ನಿನಗೆ ಸತ್ಯಪಾನ ಪೊನ್ನುಂಡು ಸಚಿನ ಪೊನ್ನುಂಟು ಬೇಕಾದರೆ ಹೇಳು ನಾನು ಈಗ ನಿಂಗೆ ಹೇಳ್ತೇನೆ ಅಡ್ರೆಸ್ ಕೊರ್ಪೆ ಫೋನ್ ಆಂಡಿ ಎಡೆಗೆ ದಯಾನಂದ್ ಕಣ್ಣು ಕಣ್ಣು ಕಲಿತಾಗ ನನಗೂ ಆಡಿದೆ ಈಗ ಹೃದಯ ತರುವನಮ್ಮ ತರುವನಮ್ಮ ದಯಾನಂದ್ ಆಸೆ ಪುಂಡ ಅಂದೆ ಇದು ಆನ್ಲೆ ಆಸೆ ಪೂಜಾ ಪೊನ್ನು ಮದ ಒಂಜಿ ಪೊನ್ನುಲ ಪೂಜೆ ರಂಜನೆ ಅಂತು ದಯಾನಂದ್ ಸ್ಟೇಟ್ ಬ್ಯಾಂಕ್ ಗೊತ್ತು ನನಗೆ ಸ್ಟೇಟ್ ಬ್ಯಾಂಕ್ ಪೋಂಡ ಅವಳು ಉಂತು ನಯಾವು ಮಾತ ಪೊನ್ನುಲು ಬೋಡಾಂಡ ತೂಲಿ ಪಕ್ಕೇನು ಪಂಡಿಜಿ ಪಂಡ್ಯದ ಬಳ್ಳಿ ಪೊನ್ನುಲ್ ಮಸ್ತುಲ್ಲ
ಸ್ಟೇಟ್ ಬ್ಯಾಂಕ್ ಪೊನ್ನುಂಡು, ಸ್ಟೇಟ್ ಬ್ಯಾಂಕಲ್ಲಿ ಪೊನ್ನುಂಡು. ಯಾನು ಅನಸಿದಿಲ್ಲ ಒಂದ ಉನು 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 ಶೋಭಾ ಒನಸ್ಸು ಮಲ್ಪು ಶೋಕುಡು ಒನಸ್ಸು ಮಲ್ಪು ನಿನ್ನ ಸ್ನೇಹದಿಂದ ಇಂದು ಧನ್ಯ ಹಾಂ ಪೊನ್ನು ಆಸೆ ಹಾಪುಂಡುಗೆ ಉಳ್ಳೆಗೆ ಶೋಭಾ ಬನ್ನ ಪೊನ್ನು ಆಸೆ ಆಪುಂಡು ಪನ್ನರ ಬಲ್ಲಿ ಜೀವನಡು ಒಂಜಿ ಪೊನ್ನು ಬೋಡು ಅಲೆಗೆ ಒಂಜಿ ಲೈಫು ಕೊರಡು ಇಂಚ ಪನೋಡು ಅಂದು ಆಸೆ ಆಪುಂಡು ಪಂಡ ಕಾಮಗ್ ಮಾತ್ರ ಪಂದು ಆಪುಂಡು ಕರೆಕ್ಟ್ ಸಚಿನ್ ಎಂಚಿನೇ ಮಂಗೆನ ಸ್ಟೇಟ್ ಬ್ಯಾಂಕ್ ಮಂಗೆಪ್ಪುನ ಅಂದ ದಯನಂದು ಸ್ಟೇಟ್ ಬ್ಯಾಂಕ್ ಮಂಗೆಪ್ಪುನ ನಿನ್ನ ಮಂಗೆಲಾವು ಗೊಂಗೆಲಾವು ಸಚಿನ್ ಕೇಳ್ತದಿಲ್ಲ ಕೋಟೇನ್ರೆ ಕೋರಿದ ಕಾರ್ಬೋರ್ಡ తెలిపుందాయికి ಮಂಗಲಮುಖಿಯ ದಾದೆ ಇಜ್ಜಿದ ನಾಯಿಯ ದೇ ಮಂಗಲಮುಖಿ ಪನ ಚಕ್ಲೆ ಮರ್ಯಾದಿಂಡು ಮಂಗಳಮುಖಿ ತಕ್ಲೆಗ್ಲ ಮರ್ಯಾದಿಂಡು ನೀ ಹತ್ತಿರ ಬೆಂದು ತಿಂಪಿರಗ್ಲ ಗೊತ್ತುಂಡ ದಯಾನಂದ್ పోయింది ಓಕೆ ಓಕೆ ಆವಂಜನ ಮಾತಿರೆಗ್ಲ ಏನು ರಡ್ಡು ಉಗ್ಗೊಂದು ಸಚಿನ್ ರಡ್ಡು ಒಂದು ಪ್ಯಾನ್ ಹರೇ ಕೃಷ್ಣ ಹರೇ ರಾಮ ಎಸ್ ಓಂ ಓಂ ಗೋವಿಂದ ಗೋವಿಂದ ಉಲ್ನೆ ಓಕೆ ಅಂಚಣ್ಣ ಬಯ್ಯಗೆ ಮೇಲೆ ದಿಕ್ಕ ಬಾಯ್ ಅಯ್ಯೋ ಸಚಿನ್ ಬಾಯ್ ಅಮ್ಮ ಶೋಕುಂಡಿಯೇ ನಿಜವಲ್ಲ ತಿನ್ನೊಂದಿಲ್ಲ ಅನ್ ಕಾರು ಉಂತಲೆ ಸಚಿನ್ ಇದೆ ಕಾರ್ ತಗೋಡ ಸಚಿನ್ ಕಾರು ಸೂಪರ್ ಆತಂದು ಶೋಕ ಆತನ್ ಅಂಚ ಅತ್ತಿಯ ಸಚಿನ್ ಪೂಜಾರಿ ಆಯ್ತು 10 ಪನ್ನಿ ನುನ್ಪೆ ಮಾ ನುನ್ಪೆ ದಯಾ ಬ್ರೋ
ಭಾರತಿ ಪನ್ ಸೊಬಾ ಹ್ಞೂ ಹ್ಞೂ ಅಬ್ಬಾ ನಾನು ಜೀರಿಗೆ ಕಷಾಯ ಮಂತ್ ಬರ್ಪೆ ಸಚಿನ್ ನಾನು ಜೀರಿಗೆ ಕಷಾಯ ಮಂತ್ ಬರ್ಪೆ ಪುಡಿ ಇಟ್ಟು ಮಾಯ್ತದ ಒಂದ ದೀತ ಎಲ್ಲ ರಜತ ಹ್ಞೂ ಸಚಿನ್ ತಿಲ್ ಇದು ಅಂಚೆ ನೀವು ಆ ಒಂಜೂರು ಕರ್ಪಾಯರ ಬಲ್ಲಿ ನುಪ್ಪುನು ಸರಿ ದುರ್ಕರ್ ತೆಲಿಲ ಕಾಪನದ ಅಪ್ಪಗದ ಇತ್ತದು ಉಪ್ಪು ಪಾರ್ದು ಸ್ಟೀಮ್ ದಿಂದ ಅದು ಹಾಲಾಪುಜಿ ಎಂಕ್ ವೆಜ್ಜಿಗೆ ಹ್ಞೂ ಒಂದಿಲ್ಲ ಬೇಯ್ಪುಡು